ఏర్లు బొయ్యిచ్చారు కానీ కరెక్ట్ టైం పండ എന്നാണ് കറക്റ്റ് ടൈം 12 o'clock പണ്ട് 12 o'clock ഇപ്പം ಒಂಜಿ ಚೂರು ತಡ ಇನ್ನೂ ಆಡಿಯನ್ಸ್ ಅಂಚನೆ ಸಬ್ಸ್ಕ್ರೈಬರ್ಸ್ ನಗುಲೇ ಲೇಟ್ ಏಪಲ ಇನ್ನು 12 o'clock പണ്ട് 12 o'clock ഞാൻ പ്രസൻറ്റ് ഇപ്പം ಇರಾವರಿ ಬತ್ತೀರು ಗೊತ್ತಿಚ್ಚಿ ಹಾಯ್ ಇಂಚೊಲ್ಲರು ಸದ್ಯಗೆ ಇನ್ನಿ ಸೌಖ್ಯವಲ್ಲ ಮಾನ್ವಿತಾ ಮಾನ್ವಿ ಹಾಯ್ ಹಲೋ ಸ್ವಪ್ನ ಕುಲಲ್ ಹಾಯ್ ಕೇನೋಡದೆ ಪಾತಿರ್ನ ವಿವಿತಾ ಡಿಸೋಜಾ ಹಾಯ್ ಹಲೋ ಹಾಯ್ ಅಕ್ಕ ಧನು ತುಳು ಲಾಕ್ಸ್ ಹಾಯ್ ಸಂಜನಾ ಶೆಟ್ಟಿ ಹಾಯ್ ಹಲೋ ಚಾಂಡ ಕೇನ್ವರ್ ಮಾತಿರಲ್ಲ ಚಾಂಡ್ ನಿಗಲಾಂಡ ಇಂಕ ತಿಂಡಿ ಪನ್ಪೆ ತಿಂಡಿ ನನ್ನ ಚಾಯ್ ಏತು ಜನಕ್ಕೆ ಪನ್ರುಂಡ ತಿಂಡಿ ನೆನಿ ಪಲಾವ್ ದಯಾನಂದ ಶೆಟ್ಟಿ ಹಾಯ್ ಹೆಲೋ ಕೆಲಸ ಅಂಡೆ ವನಸದಾದೆ ಸ್ಪೆಷಲ್ ಕೆಲಸ ಅಂಡ್ ಐಕ್ಯಾನ್ ಲೈವ್ ಬರ್ತೀನಿ ಕೋಡೆದ ಇಂಕ ಟೊಮೆಟೊ ಸಾರುಂಡು ಇಂಕ ಚಿಕನ್ ತಿನ್ಪುನು ಪಂಡಿತ್ತೆ ದಾದಾನ ಒಂಥರ ಅಲರ್ಜಿ ತಿನ್ಪುಜಿತ ಕಮ್ಮಿ ಇಂಕ ಟೊಮೆಟೊ ಸಾರುಂಡು ಅಂಚನೆ ಕೋಡೆದ ಕೋರಿ ಸಾರುಂಡು ನುಪ್ಪುದಿಯೆ ನುಪ್ಪಾಂಡ್ ಸೊ ನನದಾಲ ಬೇಲೆಜ್ಜಿ ಆಡ್ಪುನ వచ్చుನ ಪೂರ ಕಾಂಡೆನ ಆತನ ಆಂಡ ಬೇಲೆ ಪೂರ ಆಂಡ್ ರಕ್ಷಿತಾ ರಚ್ಚು ಹಾಯ್ ಹೆಲೋ ಹಾಯ್ ಅಕ್ಕ ಎಂಚುಲ್ಲರು ಹುಷಾರುಲ್ಲ ಇನಿ ಕೆಲಸಕ್ಕೆ ಪೋಯಾರ ಇಜ್ಜಿ ಯಾನಿತ ವರ್ಕ್ ಪೋಂದಿಜ್ಜಿ ಸದ್ಯಕ್ಕೆ ಇಲ್ಲಡುಲ್ಲ ಹಾಯ್ ಸೀಸ್ ಹಲೋ ಬೊಕ್ಕ ವಿಶೇಷ ಮಾತ ದಾದಾಂಡ ಪಲ್ಲೆ ಸ್ಪೆಷಲ್ ಮೀನಿ ಉಂಡ ದಾದಾಂಡ ಮಾತೆಲ್ಲ ಒವ್ವು ಊರುಡ್ದು ಹೆಂಗೆ ಕಮೆಂಟ್ ಮಲ್ಪುವರು ಪನ್ನಿಂಕ್ ನಿಗಲ ಊರನ್ನು ಕಮೆಂಟ್ ಮಲ್ಪಲೆ ದೀಕ್ಷಿತಾ ಹಾಯ್ ಸೀಸ್ ಹಲೋ ರಾಹುಲ್ ಸೆಡ್ ಹಾಯ್ ಹೆಲೋ ವಾಯ್ಸ್ ಕೇನು ಜಾ ಈತ್ ನಿಂಗೆ ಜೋರು ಬೇಡ ನಿಂಗೆ ಕೋಡ ಮಸ್ತ್ ಬಂದಿವೇನ ಅಂಚದಿನಿ ಒಂಚೂರು ಸೌಖ್ಯ ಅಲ್ಲ ಅಂಚಾದಿನಿ ಬತ್ತಿನಿಲ್ಲ ಇವಾಗ ಮಾಮಿ ದೂರ ಪೋಯಿರು ಪೂರ ಜನ ಬೇಲೆ ಹೋಗ್ತೇರು ಕಾಲೇಜ್ ಹೋಗ್ತೇರು ಮಾನ್ವಿತಾ ಮಾನ್ವಿ ಸಂತೆ ಕಟ್ಟೆ ಓ ಉಡುಪಿದ್ದಾರೆ ಮುಲ್ತಾರೆನಾ ಓಕೆ ಕಾರ್ಕಳ ದೀಕ್ಷಿತ ಕಾರ್ಕಳ ಮೇರ್ ನಲ್ಲ ಮುಟ್ಟದಾರೆ ಇಂಗ್ಲಿಕ್ ದಾದ ಕಜಿಪು ಕೋಡೆದ ಕೋರಿಲ ಟೊಮೆಟೊ ಸಾರ್ಲ ಉಂಟು ಸಮಿತಾ ಕುಲಾಲ್ ಹಾಯ್ ಅಕ್ಕ ಹಲೋ ಹಾಯ್ ಅಕ್ಕ ಹಲೋ ಸಂಜನಾ ಅಕ್ಕನ ಏನಾದ್ರು ಕೆನ್ನೆ ಮಲ್ಲಾರಾದಿಪ್ಪೀರು ಹಾಯ್ ಅಕ್ಕ ಈ ರಿಂಕ ಅಕ್ಕ ಬಂದ್ಪಿನ ಇದಿಗೆ ಜೇತ್ ಬಂದ್ಲೆ ಜಯ ಕುಮಾರ್ ಸೆಡ್ ಹಾಯ್ ಹೆಲೋ MPM ಕಾಲೇಜ್ ಓ ಪ್ರೀತಿ ಬೊಕ್ಕ ಹೆಂಚೊಲ್ಲ ಹಾಯ್ ಪ್ರಜ್ವಲ್ ಹಲೋ ಧನು ತುಳು ಲಾಕ್ಸ್ ಗೋವಿಂದೂರು ಬೈಲೂರು ಅಂದೆ ಮೇರ್ ನನಲ ಮುಟ್ಟ ಯಾನ್ ಇರೆಡ ಎಲ್ಲಿ ಅಕ್ಕ ಯಾನ್ ಇರೆಡ್ದು ಎಲ್ಲಿ ಅಕ್ಕ ಏನಡ್ದು ಇಲ್ಲಿಯನಾ ಓಕೆ ಸರಿ ಬೊಕ್ಕ ವಿಶೇಷ ಮಾತಾಡೋದನ್ನ ಇರ್ತೇನೆ ಬಲ್ಲೆ ಬೋಡಪ್ಪು ನಿಂಕ್ ಬೋಡಪ್ಪನ ಬಂದು ಲೈವ್ ಬರ್ತೀನಿ ಸುಮಾರು ಟೈಮ್ ಮಾಡತ್ತೆ ಲೈವ್ ಬರಂದೆ ಒಂದು ಎರಡು ವಾರ ಹಣ್ಣು ಆಗ್ದು ಎರಡು ಇದೆ 2 ವಾರ ಹಣ್ಣು ಬೊಕ್ಕ ದಾಯ್ ಲೈವ್ ಬರ್ಪು ಪುರ್ಚಿ ನಾನಿಂಕ್ ಐ ಕ್ಯಾನ್ ಇಜ್ಜಿ ಬೊಕ್ಕ ಐ ಆಮ್ ಫ್ರಮ್ ಮಾಣಿ ಕೇದ ಶಿವಾಲಯ ಒಬ್ಬ ಓಲ್ ಮನೆ ಜೈ ಶ್ರೀರಾಮ್ ಸೆಡ್ ಹಾಯ್ ಹೆಲೋ
ಲೈವ್ ಸೋಮವಾರ ದಿನ ಆಂಡತ್ತೆ ಇನ್ನು ಅರ್ಥ ಜಿಂಕ್ ಇರ್ಪನ್ನ ಸಂತೋಷ್ ಇರ್ಪನ್ನ ಅರ್ಥ ಸುಮಾರು ದಿನ ಅಂಡಂದ ಅದ ಓಕೆ ಓಕೆ ಸುಮಾರು ದಿನ ಅಂದ ರಮ್ಯಾ ಪೂಜಾರಿ ಹಾಯ್ ಹೆಲೋ ಬೊಕ್ಕ ಇಂಚೋಲ್ದಾರ್ ಇತ್ತೆ ಅಪರೂಪ ತರೀರು ಅಂದ್ ದಾಯ ಬೊಕ್ಕಡೆ ದಿನಾಲ ಲೈವ್ ಬರ್ಪುನತೆ ನಮ್ಮ ಮುಸುಂಟು ತೂತುದು ಪೋರ ಐಕೆ ಅಂತ ಅಪರೂಪ ಅವರ ಬತ್ತ ನಂಗೆ ವ್ಯಾಲ್ಯೂ ಇಪ್ಪುಂಡು ಅದಕ್ಕೋಸ್ಕರ ಅಪರೂಪಕ್ಕೆ ಬರ್ಕಂದು ನಾನು ವಾಯ್ಸ್ ಕೀನುಜಿ ಈತ ಜೋರು ಪಾತ್ರನಲ್ಲ ನಂದದ ವಾಯ್ಸ್ ಕೀನುಜಿ ಮಾರಿ ಪೂಜೆ ಬತ್ತುಂಡತ್ತೆ ಅಂತ ಮಾರಿ ಪೂಜೆ ಬತ್ತನೆಂಕಿ ಸರಿ ಪೋರಾಜಿ ಬ್ಯಾಡ್ ಲಕ್ ಅದು ನಿನ್ನ ಪರಿಸ್ಥಿತಿ ನೀವು ಭಾರಿ ಆಸೆ ಇತ್ತು ನೀ ಸರಿ ಪೋಡು ನಿನ್ನ ಬ್ಯಾಡ್ ಲಕ್ ಜಿ ಕೆ ಕೃಷ್ಣ ಹಾಯ್ ಹಲೋ ಮುತ್ತು ಕೃಷ್ಣ ಹಾಯ್ ಏ ಕೃಷ್ಣ ತವು ಈ ನಾನು ಸಾರಿ ಇನ್ನೊಬ್ಬ ಕೃಷ್ಣ ಬಂಡೆ ಮುತ್ತು ಕೃಷ್ಣ ಕರೆಕ್ಟ್ ಉಂಡು ಜಿ ಅರ್ನ ಕೃಷ್ಣ ಬಂಡೆ ಸಾರಿ ಹಾಯ್ ಹಾಯ್ ಮಾತಾಡಿಗ್ಲ ಹಾಯ್ ಒರ್ತಿಪ್ಪು ನಂದು ಒರ್ತಿಪ್ಪು ಜೋಕುಲು ಜೋಕುಲು ಒಂಜಿ ಕಟ್ಟಬಾರ್ದ ಬೊಕ್ಕೊಂಜಿ ಮುಸುಲೆ ದೇ ಅಲ್ಲ ಮಾಮೂನಿಲ್ಲಕ್ಕ ಜೇದನವು ಐಕ ಏತ್ ಪಿದೆ ಗಿರ್ತನಲ್ಲ ಪೂಪುಜವು ಯಾನ ಅದ ಪಾಪ ದೂಜಿನ ಕಿನ್ಯ ಬಾಲ ಬೊಕ್ಕ ಈನ ಪಂಡ ಐಕ ಉಂಡು ರೂಬಿ ಉಂಡಾತ ಅವು ಅಗ್ಗಿದೀನಿ ಮೊರಡಿ ಮೂಲವರ ಅಗ್ಗಿದಂಡ ಅವದಲ್ಲ ಆತ ಬೇನಾದಿತ್ತಿಜಿ ಅಲ್ಲಿಗೆ ಮಸ್ತ್ ನಂಜಿ ರೂಬಿಗೆ ಮೋಲ್ ಬೈದೊಲ್ಲದಿತ್ತೆ ಅಂಚದು ಏನು ಪಾಡ್ನಂಡ ಮೂಜಿ ಪಾಲು ಪಾಡ್ವೆ ಅಲ್ಲಿಗೊಂಜಿ ಸೋನುಗೊಂಜಿ ಬಟ್ಟಲು ಅಲ್ಲಿಗೊಂಜಿ ಬಟ್ಟು ಮೊಳೆಗೊಂಜಿ ಕಿನ್ನೆ ಬಟ್ಟಲು ತಿತ್ತಿತ್ತೆ ಮೂಜಿ ಜನಕ್ಕೆ ಶೇರ್ ಮಂತ್ ಪಾಡ್ನು ನಿಕ್ ಗೊತ್ತಾಪಜೈತ ಕಿನ್ನೆ ಬಾಲತ ಒಂದು ಪೋದಾಯ್ತ ಬಾಯಿ ಪಾಡರು ಹೋ ಐಕು ಬೆಚ್ಚೈನ ಪೊಟ್ಟುಗು ರಟ್ ಸರಿ ಅಂಚನೆ ಬಂದನು ಒಂಜಿ ಮೂಲಾಗಿದ್ದು ಪಾಡ್ದನ ನೆಕ್ಸ್ಟ್ ಸಾರಿ ಕೋಡನ ಮರಣಿಯ ಚೆಬಿ ಒಂಜಿ ಅಗ್ಗಿ ಪಾಡ್ದು ಎಂಚ ಪಂಡ ನಿಕ್ಲಿಗೆ ನೆಕ್ಸ್ಟ್ ಲಾಗಂಡ ಏ ಪಂಡಲ್ಲ ಅಪ್ಲೋಡ್ ಮಲ್ಪೋಯಾನ ತೂಲೆ ನೆತ್ತೆರು ಬರೋನುಂಡು ಜಗಲಿ ಫುಲ್ಲು ನೆತ್ತೆರು ಯಾನು ಬುಲ್ತೊಂದೆ ಕೊಲ್ದೆ ಮಾರ ತೂದು ಎಂಕ್ ಯಾನ್ ಅಂಚೆ ಏಪಲ ನೆತ್ತೆರನ್ನು ತೂತುಜಿ ಕಣ್ಣಾರಿ ಏನ ಆಕ್ಸಿಡೆಂಟ್ ಅಂಚಪರ ತೂತುಜಿ ಒಂದು ನೆತ್ತೆರು ಹರಿಯೊಂದುಂಡು ಎಂಗ ಮಂಡ ಬೆಚ್ಚಂಡು ಸೈಪುಣ ನೆನ್ನಿ ಅವರ ಆ ಸೇರು ಬೊಗ್ಗರ ಬಂದದಿ ನೀನು ಒಂಜೆ ಬೆನ್ನಿ ಬೊಕ್ಕ ಸರಿಯಾಂಡ ಆಯ್ತು ಅಮ್ಮ ಪುರ ನಕ್ಕದು ಮಂಜುಲ್ ಪುರ ಪೂಜುದು ಯಪ್ಪ ದೇವರೇ ಅಲ್ಲಿ ಕೊಂಚ ನಂಜಿ ಉಂಡು ಹೋಗಿಲ್ಲೋ ಕಡತ್ ಅನ್ನೈತ ಭಯಂಕರ ಆತನು ಕೋಳಿ ಪುರ ಪತ್ತು ನಾವು ಪುರ ಇತ್ತ ಕಟ್ಟೆ ಪಾಡ್ನು ಪಗೆಲ್ಡು ಗುಡ್ ಪೂಜಾ ಅಂಡ ಒಂಚೂರೊಂದು ಸೈಕೋಲೆಕ್ಕಾಲು ಹಾಯ್ ಡಿಯರ್ ಆಂಡೆ ಅಟಿಲ್ ಮತ ಆಂಡ್ ಇರ್ನಂಡೆ ನಿದ್ರೆ ಪಾಪ ಅಂದು ನಿದ್ರೆ ದಾದಲ್ಪ ಹುಷಾರಾಯರ ಸದ್ಯ ಒಂಚೂರು ಹುಷಾರುಲ್ಲ ಹಾಯ್ ಅಕ್ಕ ಹೆಲೋ ಅಶ್ವಿತಾ ಪ್ರವೀಣ್ ಪನ್ನಿ ಹಾಯ್ ಬಂದ್ ಹೆಲೋ ನೆಕ್ಸ್ಟ್ ಹಾಯ್ ಗುಡ್ ಆಫ್ಟರ್ನೂನ್ ವೆರಿ ಗುಡ್ ಆಫ್ಟರ್ನೂನ್ ಮಾಣಿ ಪಾಸಾದ್ ಗಡಿಯಾರ ನೆಕ್ಸ್ಟ್ ಕಡೆ ಶಿವಾಲಯ ಉಪ್ಪಿನಂಗಡಿ ರೋಡ್ ಓ ಅಂದೆ ಮಾಣಿಲ ಗೊತ್ತು ಜಿಂಕ್ ನೆಕ್ಸ್ಟ್ ಉಪ್ಪಿನಂಗಡಿ ಕೇಂದ ಓಲ್ವಲ್ಲೇ ಕೇಂದೆ ಪೋತೆ ವಾ ಸೈಡ್ ಬರ್ಪು ನಂಗೆ ಗೊತ್ತಿಜ್ಜಿ ನೆನಪ ಒಂದಿಜ್ಜಿ ಅಣ್ಣ ಒಳ್ಳೆರ್ಗೆ ಅಣ್ಣೆ ಬೇಲೆ ಹೊತ್ತಿರು ರಂಜಿತ್ ಸಿಂಗ್ ಹಾಯ್ ಹೆಲೋ ಇನ್ನು ಐಬ್ರೋ ಶೇಪ್ ಮಲ್ಪುಜರೆ ಇನ್ನು ಐಬ್ರೋ ಶೋಕೊಂಡು ಐಬ್ರೋ ಶೇಪ್ ಮಲ್ಪುವೆ ಟೈಮ್ ಬರೋಡು ಇನ್ನು ಆಸೆ ನೆರವೇರಿಸೋಡತ್ತೆ ಸಂಜನ ಅದಕ್ಕೋಸ್ಕರ ಈ ಮಂತಲ್ಲಿ ಇನ್ನು ಆಸೆ ನೆರವೇರಿಸೋಡತ್ತೆ ಇರೊಂಜಿ ಪ್ರೆಗ್ನೆಂಟ್ ಅದು ಇನ್ನು ಆಸೆ ಪಂತರು ಅದಕ್ಕೋಸ್ಕರ ಈ ತಿಂಗಳೊಡೆಯಾನು ಅವೇನು ಇರಿಗೆ ಸರ್ಪ್ರೈಸ್ ಕೊರೋಡೆ ಅದಕ್ಕೋಸ್ಕರ ವೆಯ್ಟ್ ಮಾಡ್ಕೊಂಡು ಉಲ್ಲ ಅವು ಬೆಳೆ ಅಡಿ ಎತ್ತು ಬರೆಯಲ್ಲ ಮಲ್ಲೇಜಿ ಇಲ್ಲಡೆಲ್ಲ ತೊಡೆಲ್ಲ ಹೋಗಿಸದ ಅಂಚ ಅದಕ್ಕೆ ಟೈಮ್ ಬರೋಡು ಎನ್ನ ಏಜ್ 24 ಅಂದೆ ಏನ 5 ವರ್ಷ ಮಲ್ಲಾರು ಹಾಯ್ ಹಲೋ ದಾದ ಸ್ಪೆಷಲ್ ಮಂದರ್ ಕೋಡಿದ ಟೊಮೆಟೊ ಸಾರ್ ಸೆಡ್ ಹಾಯ್ ಹೆಲೋ ಹಾಯ್ ಹಾಯ್ ಮಾತಾಡಿಲ್ಲ ಹಾಯ್ ಹಿಂದಿದ ಪ್ರವೇಶ
ನಿನ್ನ ಇಲ್ಲಿ ಒಲ್ಪ ಅಂಡು ಎನ್ನ ಇಲ್ಲಿ ಬೈಲೂರು ಸದ್ಯಕ್ಕೆ ಬೈಲೂರು ಯಾವ ಬೊಕ ಹೆಂಗೆ ಪ್ರಾಬ್ಲಮ್ ಆಪ ಮಾರೆ ಪೂರ ಲವನ್ ಅನ್ಕೊರ್ಂಡ ಓಲ್ ಅಡ್ರೆಸ್ ಎಂಚಿನ ಓಲ್ ಇಲ್ಲಿ ಓ ದ್ಯಾವರೇನೆ ಮೊರಣೆ ಒಂಜನ್ನ ಕನನೇನ ಫ್ರೆಂಡ್ ಬೊಯ್ದು ಆರು ಮೂಲೆ ಒಲ್ಲ ಇಪ್ಪು ನನಗೆ ಪಾಪ ಆರ್ಲ ಎನ್ನ ಸಬ್ಸ್ಕ್ರೈಬರ್ ಆರೆನ್ನ ವೀಡಿಯೋಸ್ ಮಾತ್ರ ತೂವೊಂದಿಪ್ಪೇರು ಆರ್ಲ ಹುಡುಗೇನವ ಇಲ್ಲಡೆ ಎಲ್ಲಿ ಇಚ್ಚಿ ನೀರು ಬೈದರು ಪಾಪ ಅಗ್ಲೆಗ್ ಮುಗುಲ್ ಪುರ ಅಂಚನೆ ಒಟ್ಟಿಗಿತ್ತು ನಕುಲು ಒಟ್ಟಿಗೆ ಇಲ್ಲ ಪುರ ಬತ್ತದು ಪಾತೆರೊಂದು ಇತ್ತು ನಕುಲು ಸೊ ಎಂಕ ಗೊತ್ತುಜ್ಜಿ ಎಂಕ ಅರ್ನ ಮೋನೆ ತೊನಗ ಪಾಪ ಅಂದ್ ಅನ್ಸೊಂದುಂಡು ಬಟ್ ಏರ್ಲ ಇಲ್ಲಡಿಪ್ಪನ್ನದ ಎಂಕ ಸೇರ್ಪವರ ಎಂಕಲ ಬಂಗಾಪುನತ ಬೊಕ ತೂಪಿನಕಲ್ ತಪ್ಪೇನು ಬೇರೆ ಅದಕ್ಕೋಸ್ಕರ ನಾನು ಅಲ್ಲೇ ಪಪ್ಪ ರೆನ್ ಕಡಿಟ್ಟೆ ಉಂಟದು ಪಾತೆರದು ಎಂಕ್ ಪೋಡಿಯ ಎಂಕ್ ಪಾತೆರ ವರ್ಡ್ಸೇ ಬರೋದಿಜ್ಜಿ ಅಗಲ್ಕೇನೊಂದು ಆರ್ಕೇನೊಂದಿಲ್ಲ ಅರುಣ್ ಒಲ್ಲೇರು ಬೊಕ ಭೂಮಿಕ ಒಲ್ಲೊಲು ಬೊಕ ವರುಣ್ ಒಲ್ಲೆ ಮಾಮಿ ಒಲ್ಲೇರು ಪೂರ ಕೇಳವೆಲ್ಲೇರು ಎಂಕ್ ಬಾಯ್ಡ್ ಆಗ್ಲು ಕಾಲೇಜ್ ಹೋಗ್ತೀರು ತತ್ತು ಬಾಯಿ ತತ್ತು ಎಂಕ್ ಪೋಡಿಗೆ ಎಂಕ್ ಏರು ಇಲ್ಲ ಬತ್ತನರ ಪೋಡಿಗೆ ಐಕ್ ಇತ್ತೆ ಏರಿಗ್ಲ ಅಡ್ರೆಸ್ ಮನ್ಪುನಿಜ್ಜಿ ಬೊಕ ಹೆಂಗ್ ಮುರಣಿ ಅಂಚನೆ ಪೋಡಿದ್ಯಾನು ಓಲೆ ನಾನು ವೀಡಿಯೋಸ್ ಪೂರ ಶೇರ್ ಮಲ್ಪುವತ್ತ ಅಂಚದು ಏನಪ್ಪ ಅತ್ತೆರ ಮೀನಿ ನಾಡು ಒಂದು ಬಂದಿಯನ್ನಿದ್ದೀನಿ ಅಡ್ ಬೊಕ ದಾದಲ ಶೇರ್ ಮನ್ಪುಜಿ ಬೈಲೂರು ಯಾವ ಬೊಕ ದಾಲ ಮನ್ಪುಜಿ ಅನ್ ಬೊಡುಂದಾಂಡ ನೀರೇ ಮನ್ಪೆ ನೀರು ಒಲ್ಪಂದಿ ಅನ್ ಮನ್ಪುಜಿ ಬಿರ್ಕುಲ್ ಸೆಡ್ ಹಾಯ್ ಥ್ಯಾಂಕ್ ಯು ಅಕ್ಕ ಟ್ಯೂಸ್ಡೇ ಅಡ್ಮಿಂಟ್ ಆಯರೆ ಪಂತೇರು ಅಂದೆ ಹೆಲ್ತ್ ಅಂತೂ ಒಳ್ಳೆ ಬುಕ್ಕ ಬಾಲೆ ಬುಕ್ಕ ನೆನಪು ಎನ್ನೊಂದಿ ಪನ್ಲೇವೆ ಓ ಬಾಲೆ ಹಣ್ಣಂದೆ ನಾಪುಡು ನೆಕ್ಸ್ಟ್ ಬೊಕ್ಕ ಇದು ಬ್ಯುಸಿಯಾ ಅಂತ ಬೊಕ್ಕ ಎನ್ನ ಲಾಕ್ಸ್ ಬರೋನಿತ್ತು ಬೊಕ್ಕ ಮೆಲ್ಲಡ್ ಕೂತಂತೂ ಲೇ ಫ್ರೀ ಅನಾಗ ಅಕ್ಕ 26ಗೆ ಎನ್ನ ಬರ್ತ್ಡೇ ಅಂದೆ ಹ್ಯಾಪಿ ಬರ್ಡೇ ಅಡ್ವಾನ್ಸ್ ನಮಸ್ತೆ ಅಕ್ಕ ಹೇಗಿದ್ದೀರಾ ಚೆನ್ನಾಗಿದ್ದೇನೆ ನೀವು ಹೇಗಿದ್ದೀರಾ ಓಕೆ ದೀಕ್ಷಾ ಆರ್ ನಾಯಕ್ ಲಾಕ್ಸ್ ಹಾಯ್ ಹೆಲೋ ಬುಷ್ರಾ ಹಾಯ್ ಓಕೆ ಪನ್ಪೆ ಫಸ್ಟ್ ಇರೇಕ್ ಓಕೆ ಮಲ್ಲೆಜ್ಜಿ ಫಸ್ಟ್ ಥಿಂಗ್ ಪನೋಡೊಂದಲ್ಲೆಜ್ಜಿ ಪಂಡ ಇರು ಒಂದು ಆರಾಮಾಯಿ ಬೊಕ್ಕ ಇಜಿಂದ ಎರಡು ಕೈ ಟಂಡಲ ಮಲ್ಪಂಡ ಯವ್ ಒಬ್ಬಾಲೆ ಆಯ್ತು ನಮ್ಮ ಪಂಡ ಯವ್ ಬೊಕ್ಕ ಮಸಾಲ ಅಂತದ್ದು ಪುಟಿ ಕುಡ್ಲೆ ಪನೋಡೊಂದಲ್ಲೆಜ್ಜಿ ನಿಗ್ಲೆಗ್ಲ ಪ್ರಾಬ್ಲಮ್ ಇತ್ತು ಬಿಸಿ ಪುವರ್ ಅಂಚ ಯಾನ್ ಬಲ ಕೈ ತಿನ್ನೊಂದುಲ್ಲೆ ನಿಕ್ಲೆಗ್ ಲೆಫ್ಟ್ ಸೈಡ್ ತೋಜು ನನ್ನ ಬಲ ಎಡ ಕೈ ತಿನ್ನೊಂದುಲ್ಲ ನೆನ್ನು ಚೇರ್ಲ ಬೊಕ್ಕ ಏರ್ಲ ಬರು ನಿಜಗಾನೆ ಪೂರ ಬ್ಯುಸಿ ಅಂತ ಸಂಡೇ ಇಂಕ್ ಲೈವ್ ಬರೀ ಬಂಗ ಒಂದು ನಿಂತಿತ್ತು ಇದನ್ನ ಸಂಡೇ ಬೈದುವೆ ಅಂಚ ಸಂಡೇ ಐತ ಲಾಕ್ ಪಾಡ್ಗನ್ ಸಂಡೇ ಲಾಕ್ ಪಾಡ್ ನಂಗೆ ವ್ಯೂಸ್ ಜಾಸ್ತಿ ಪೋಪುಣ ಪೂರ ಫ್ರೀ ಇಪ್ಪೇರ ಅಂಚದ ಸಂಡೇ ಲಾಕ್ ಪಾಡ್ಕಂದು ಆಯ್ನಾತು ಶನಿವಾರ ಲೈವ್ ಬರ್ಕಂದುಲ್ಲ ಬಟ್ ಏಪಲ್ಲ ಲೈವ್ ಬರ್ಪುಜಿ ನಾನು ಅಪ್ರೂಪಕರ ಬರ್ಕ ಈ ನಾಳೆ ಸ್ಪೆಷಲ್ ಇತ್ತರ ಮಾತ್ರ ಬರ್ಕ ಇನ್ನು ಬೋರ್ ಹಾಕೊಂಡು ಬಂದು ಇರ್ತೀನಿ ಎಲ್ಲ ಮಲ್ಪೋರ ಲೈವ್ ಎಲ್ಲ ಡೌಟು ತೂಕ ವರ್ತನ ಬಂತ ಹಾಯ್ ಗೌತು ಹಲೋ ಎಲ್ಲ ಮುಟ್ಟದ ಫ್ರೆಂಡ್ ಲೆಕ್ಕ ಹಾಯ್ ಗೌತು ಬನ್ನೋದಿಲ್ಲಾರೆ ಹಲೋ ಪುಚ್ಚೋ ಉಂಡು ತೊಂದರೆ ಕಟ್ತೀನಿ ರಾತ್ರಿ ಆಗಲು ದೊಂಬರಾಟ ಹೋಗ್ಪೇರು ನಮ್ಮ ಜೆಪ್ಪುವ ಪಗೆ ನಮ್ಮ ದೊಂಬರಾಟ ಹೋಗ್ಪ ಆಗಲು ಜೆಪ್ಪೇರು ಅಂಚ ಈಗ ಬತ್ತವ ಆ ಬೂರ್ನಿ ತತ್ತದು ಬೋಡಿರೇಗ ದೇ ನೋಡು ಎಷ್ಟು ಮಂಪರಿಜ್ಜೆ ನಿದ್ದೆ ಪುಂಡೆ ಬಾಪುಗೋ ನಿದ್ರೆ ಬೋರ್ಡನ್ನು ತಿನ್ನಲೆ ಇಜಿ ನೀರು ನಮ್ಮ ತಿನ್ಪ ನಮ್ಮ ಒಡೆ ಗೊತ್ತುಂಟು ಅದಕ್ಕೆ ನನ್ನ ಸೌಂಡ್ ಕಟ್ ಮಾಡೋದು ಇದು ನಾನು ಇತ್ತೆ ಇಪ್ಪುನೇ ಇಜ್ಜಿ ಇಲ್ಲಾಡು ಒಳ್ಳೆ ಮಾತು ಪೂರ ಬೋಯಲ್ಲೇ ಓದ್ತೇರು ಕಾಲೇಜ್ ಹೋಗ್ತೇರು ನಿಂಗೆ ಅರ್ಥ ಆಜಿ ಈನ ಮೆಸೇಜ್ ಅಂದು ಜಿ ಪಿ ಶೇಪ್ ಆರ್ನ ಮೆಸೇಜ್ ಸೆಡ್ ಹಾಯ್ ವಿನೋದ್ ಹಲೋ ಬಂಜಿಬೇನೆ ಯಾವುದು ಬಂಜಿಬೇನೆ ಯಾವುದೇ ಎಣ್ಣೆ ಎದುರು ತಿಂದ ಅಂದೆ ತಿನ್ನಲೆ ಹೆಂಗೆ ಏರಂದು ಗೊತ್ತಾಯ್ತು ಏರಂದು ಬಲ್ಲದುಕ
SH అని ఇంక మాత్రం యూజర్ నేమ్ తోచొంದು నేరని ಗೊತ್ತಾವನಿಜ್ಜಿ ದೇರೇನ ಫ್ರೆಂಡ್ಸೇ ಇಪ್ಪೋಡು ಇಜಿ ನಿಂಗೆ ಕಾತು ಏಕವಚನ ಲೆಪ್ಪರೆ ಸದ್ಯ ಇಜ್ಜಿ ಇಂಕ ಈ ನೀನು ಮೆಸೇಜ್ ಮಾಡಿಬಿಡ್ದಲ್ಲ ಎಕ್ಸ್ಗೆ ಮೊದಲೆಲ್ಲ ಕಾಣ್ತು ಮೆಸೇಜ್ ಸಬ್ಸ್ಕ್ರೈಬ್ ದಾದ ಸಬ್ಸ್ಕ್ರೈಬ್ ಹಾಯ್ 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 ಜಿನೇಶ್ ಹಾಯ್ மேலே பண்ணவங்க வர வரப்பேர் மேலே என்ன லைவ் போடி பண்ணவங்க ஏரில் வரப்பிச்சு ಆಂಡೆ ಬಣ್ಣ ಸಿಜ್ಜೆ ನಾನು ಅವಳು ಹೆಂಗೆ ಇಲ್ಲಾಡಮ್ ಪಕ್ಕಿಲ್ ಸೊಳೆ ಅದೇ ಏತು ಪಕ್ಕಿಲ್ಲ ಹೆಂಗಿಲ್ಲ ಪೂರ ಜನ ಪಕ್ಕಿಲು ನವಿಲು ಏನಾಯ್ಟೇನು ಅಯ್ಯಯ್ಯೋ ಏನಾಯ್ತೆ ನೀರು ದೀಪ ಅಂಚನೆ ಮಕ್ಕಳೇ ಸೋನು ನಕ್ಲೆ ಪಾಡ್ದಿನ ಬಟ್ಟಾಳು ಉಪ್ಪು ಮತ್ತೆ ಇಪ್ಪಡದ ಮಕ್ಕಳೇ ಚರ್ಬಿ ತಿನ್ಪುಜೆ ಅವೇನು ಪೂರ ನವಿಲು ಭತ್ತ ತಿನ್ಪುನು ಅಂಚನೆ ಪಕ್ಕಿಲು ಭತ್ತ ತಿನ್ಪುನು ಕೆಲವರು ಆರಿ ದೆಕ್ಕನಾಗ ಮತ ಕೆಲವು ಚೂರು ಬೂರು ದಿಪ್ಪುಣತ ಅವೇನು ಪರ ತಿಂದ್ರ ಬರ್ಪೇರೆ ನೀರು ದಿಪ್ಪ ಅವೇನು ಪರ ಬರ್ಪೇರಿ ಏತು ಜನ ಬರ್ಪೇರೆ ನವಿಲು ಅವು ಬಿಜೆಕ್ರ ಪಕ್ಕಿ ಅನ್ಪೇರತ ಅವು ಕೂಡ ಎಂಗ್ಲಿಲ್ಲಾಗೆ ಬರ್ತೀನಿ ಮಂಗೇರ್ಲು ಏತ್ ಮೆಸೇಜ್ ಬರ್ತಾವ ಒಂದೇ ಕ್ಷಣಕ್ಕೆ ಅವೇನೀರೆಗ ಬ್ಲಾಕ್ ಆಪ್ಷನ್ ಇಜ್ಜಿ ಇದನ್ನು ಬ್ಲಾಕ್ ಮಂತ್ ದಾಖಲಿ ರಿಪೋರ್ಟ್ ಮಲ್ಪರ ಆಪ್ಷನ್ ಉಂಡು ಬ್ಲಾಕ್ ಮಲ್ಪರೆಲ್ಲ ಇಪ್ಪು ಏನದೇ ಬ್ಲಾಕ್ ರಿಮೂವ್ ಮಲ್ಪೊಳೆ ಆತೆ ದಾದ ಕಜಿಪ್ಪು ಕೋಡೆದ ಕೋರಿಸರ್ ಕೋಡೆದ ಟೊಮೆಟಿಸರ್ ಅಪೇಕ್ಷಾ ಹಾಯ್ ಹೆಲೋ ಯಾನು ಉಲ್ಲೆ ಹಾಯ್ ದಿವ್ಯಾ ಪೂಜಾರಿ ಹೆಲೋ ಸೆಡ್ ಹಾಯ್ ಹೆಲೋ ಸಂಜನಾ ಈರ್ ಪ್ರೆಗ್ನೆಂಟಾ ಗೌತು ಅವು ಶಂಕರಿ SH ಹೋ ಆಯ್ತು ನೀವು ಫ್ರೀ ಆಯ್ತಾ ಮಾರೆ ಸುಮಾರು ಟೈಮ್ ಆಣೆನ ಲೈವ್ ಮತ್ತೆ ಬರಂದೆ ನಿಗಳು ದೇ ಬೋಡಪ್ಪು ದೇ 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 ತಿನ್ನಿ ದೇ ತಿನ್ನಿ ಬೊಕ್ಕ ಸುಮಾರು ಟೈಮ್ ಆಂಡ್ ಯಾನ್ ಲೆಪ್ಪುವೆ ಹೊರ ಇಲ್ಲಾಗ ಬಲೆ ಏಪ ಪಂಡ ಈ ಮಂತ್ಡ ಲೆಪ್ಪುವೆ ಸ್ಪೆಷಲ್ ಉಂಡು ಈ ಮಂತ್ಡ ಪಗ ಲೆಪ್ಪುವೆ ಬಲೆ ಈ ಸರಿ ನಿಗಲು ಎನ್ನ ಸ್ಪೆಷಲ್ ವ್ಯಕ್ತಿಲು ಎನ್ನ ಸ್ಪೆಷಾಲಿಟಿಗೆ ನಿಗಲೇ ಸ್ಪೆಷಲ್ ವ್ಯಕ್ತಿ ಬಲೆ ನೆಕ್ಸ್ಟ್ ಇನಿ ಗಾಯತ್ರಿ ಗ್ಯಾರಂಟಿ ಬಂಜಿವೇನೆ ಬಲ ಮಾರಿದ್ದೀನಿ ಕೊರ್ಪೆ ಈ ತಿಂಗಳು ಗರ್ದು ಮಲ್ಪದೆ ಬಲ ಹೋ ಅಂದ ಕವಿತಾಸ್ ವರ್ಲ್ಡ್ ಯಶು ಹಾಯ್ ಸಿಸ್ ಹೆಲೋ ಗುರು ಹಾಯ್ ಫ್ರೆಂಡ್ ಹೆಲೋ ಹಾಯ್ ಅಕ್ಕ ಇನ್ನ ಜಾಬ್ದ ವಾಟ್ಸಪ್ ನಂಬರ್ ಲಿಂಕ್ ತಿಕ್ಕುಚಿ ಸದ್ಯಗೆ ಯಾನಿತ್ತೆ ಜಾಬ್ದ ಒಂದು ಕೊರೊಂದಿಜಿ ಇನ್ಫಾರ್ಮೇಷನ್ ಯಾಂಬ ಕೂಡ ಯಾನ್ ಕೊರ ಸ್ಟಾರ್ಟ್ ಮಲ್ಪನಾಗ ಯಾನ್ ನಿಕ್ಲೆ ಪನ್ಪೆ ಸೊ ಈ ಮಂತ್ ಆಲ್ಮೋಸ್ಟ್ ಯಾನು ಒಂತ ಬ್ಯುಸಿ ಇಲ್ಲ ಅಂಚದು ಹೆಂಗೆ ಕೆಲವು ಮಾತ ಪ್ಲ್ಯಾನಿಂಗ್ಸ್ ಉಂಡು ಮಾತ ಔಡು ನಾನು ಫ್ರೀ ಆನ ಬೊಕ್ಕ ನಿಕ್ಲಿಗೆ ಪನ್ಪೆ ಈ ಅಂತ ಅದು ಬ್ಯುಸಿ ದಾಲಿಜಿ ಮಲ್ಲ ವಿತ್ತೆತ್ಯಾನು ಎಲ್ಲ ಹತ್ತು ಆಂಡಲ್ಲ ಪನ್ಪಿನ ಇನ್ನೊಂಜಿ ಈ ತಿಂಗಳು ಡಾವರ್ ಉಂಡು ಕೆಲವು ಬೇಲೆ ಮಾತ ಅಂಚದು ಅಗ್ಲಿಗೆ ಏತ್ ಜನಕ್ಕೆ ಎಲ್ಪ ಜನಕ್ಕೆ ಏನು ಮೊರಣಿ ಓ ಹಿಂಗೋ ಮಸ್ತ್ ಬಂಗಾತನಿ ನಾನು ದಾಯಿಗಂಡ ಅಂಚ ಮಂತಂದು ಇನ್ನು ಹಸ್ಬೆಂಡ್ ಪಂಡೆ ಈ ಒಂದೇಟ್ ವಾಟ್ಸಪ್ ನಂಬರ್ ಪಾಡೊಡ್ಚಿ ನಿಂಗೆ ಬಂಗಾಪುಂಡು ಬಂತು ಯಾನ್ ಇಪ್ಪಡು ವೀಕಂಡ ಗ್ರೂಪ್ ಬಂದು ಯಾನ್ ವಾಟ್ಸಪ್ ನಂಬರ್ ಪಾಡ್ ಯಮ್ಮ ದೇವರೇನೆ ಎಲ್ಪ ಎನ್ಪ ಜನ ಸ್ವಲ್ಪ ಜನ ಮೆಸೇಜ್ ಮಾಡಿದ್ರೆ ಇಂಕು ರಿಪ್ಲೈ ಮಲ್ತು ಮುಜಿನಾಲ್ ದಿನ ಡಿಪ್ರೆಷನ್ ಪೋಯ್ಲಕ್ಕನೆ ಅತ್ತೇನು ಆಂಡಾಲ ಇಪ್ಪಡು ಎನ್ನ ಸಬ್ಸ್ಕ್ರೈಬರ್ಸ್ನಗಳನ್ನು ಪ್ರತಿಯೊರೆಗಳ ರಿಪ್ಲೈ ಕೊಡ್ದು ಪ್ರತಿಯೊಂದು ಗ್ರೂಪಿಗೆ ಬಾರ್ದು ಪ್ರತಿಯೊರೆಗಳ ಇನ್ಫಾರ್ಮೇಷನ್ ಕೊಡ್ದು ಕೂಡಾಗಲೇ ವರ್ಕ್ ಫ್ರಮ್ ಹೋಮ್ ಕೂಡ ಕಡಬಿಡ್ದು ಅಮ್ಮ ದೇವರಿ ಯಾವತ್ತಿನ ಇದಕ್ಕಿಂತ ನೆಕ್ಸ್ಟ್ ಸಾರಿ ವಾಟ್ಸಪ್ ನಂಬರ್ ಪಾಡು ಇನ್ನೊಂದಲ್ಲ ಬೇತೆ ಪ್ಲ್ಯಾನ್ ಮಾಡ್ಕೊಡು ಡೈರೆಕ್ಟು ವಾಟ್ಸಪ್ಗೆ ಆಗಲು ಗ್ರೂಪಿಗೆ ಆಗಲು ಬರಲೆ ಕೌಡು ಜಿನ ಹೆಂಗೆ ಬಾರಿ ಬಂದ್ಕೊಂಡು ಹಾಯ್ ತೂಕ ನೀರೇ ಪನ್ಪೆ ಇನ್ನು ಪುದಾರಿನ ಸಂಧ್ಯಾ ಆತ ಓಕೆ ನೆಕ್ಸ್ಟ್ ಓ ಪ್ಲೇಸ್ ಇನ್ನ ಎನ್ನ ಪ್ಲೇಸ್ ಬೈಲೂರು
ಯಾನ್ ವಾಮಂಜೂರ್ದಾಲ್ ವಾಮಂಜೂರು ದಾರ ವಾಮಂಜೂರು ತೋಚರಿ ಆತನ ಉದರಿನ ವಾಮಂಜೂರು ತಾನದ ಎಂಚು ಉಳ್ಳಾರು ಹುಷಾರುಲ್ಲೆ ಇಲ್ಲ ಬಿಜಕ್ರೆ ಪಕ್ಕಿದ ಲೆಕ್ಕ ಉಳ್ಳಾರು ಅಯ್ಯಯ್ಯ ಎಸ್ ಯಾನ್ ಪ್ರೆಗ್ನೆಂಟ್ ಈರ್ ದಾದ ತಿನ್ನೊಂದುಳ್ಳಾರು ಯಾನ್ ಒಂದು ಸೊಂಟೆ ಸೊಂಟೆ ತನಿಕ್ತುದರಿ ಗೊತ್ತು ಸರಿ ಸೊಂಟೆ ಇಪ್ಪೊಡು ಸುಷ್ಮಿತಾ ನಾಯ್ಕ್ ಜೈ ಓಕೆ ಫ್ರೀ ಆತ ತಿರ್ಗ್ಯಾರ ಪೋಯ್ ಏರ್ ಬಂತೀನಿ ಹಂಗೆ ಬನ್ನಿ ಸುದೀಕ್ಷಾ ಬನ್ನಿ ತಿರ್ಗ್ಯಾರ ಪೋಯ್ ನಮ್ಮ ಪೂರ ಜನ ಒಂದಿನ ಕಾಂಡಬೋದು ಬೈಯವರು ಅಂತ ಪೋಯ್ ಮಿನಿ ಟ್ರಿಪ್ ಮಾಡ್ಬೇಕು ನಮ್ಮ ಒಂದಿನ ನಿಗುಲ್ ಎಂಕಲ್ ಇಲ್ಲಾಗ ಬರೋಡು ನೆಕ್ಸ್ಟ್ ದಿನ ಎಂಕಲ್ ಪೂರ ಹೋದ ಟ್ರಿಪ್ ಹೋದ್ ಬರ್ಕೊಂಡು ಇಲ್ಲ ಹಾಂ ಆವು ಬಿಜಿಕ್ರಿನ ಪಕ್ಕಿಂದ ಪತ್ತೊಂದಾರು ಬಿಜಿಕ್ರಿ ಪಕ್ಕಿದ ತಿನ್ನೊಂದಿಲ್ಲ ಆವ ಪಿಲಿಕುಲ ಹಂಚಿ ಬರ್ಪುಂಡು ವಾಮಂಜೂರು ಅಂದೆ ಪಿಲಿಕುಲ ಇರಿ ಮುಟ್ಟಾತೆ ಗುರುಶೆಟ್ಟಿ ಹಾಯ್ ಎಂಚೊಲ್ಲಾರು ಹುಷಾರ್ಲ ಗುರುಶೆಟ್ರ ಬೊಕ್ಕ ವಿಶೇಷ ದಾಣಿ ಸುದ್ದಿ ಇಜ್ಜಿನ ಎನ್ನನೇ ಸುದ್ದಿ ಇಜ್ಜಿ ನಾನೇ ಲೈವ್ ಇದ್ದಿದ್ದಿ ನಾನು ಈರೋಡೆ ಬರ್ತೀನಿ ಬ್ಲಾಗ್ ಮಲ್ಪುವಾಡ ಬರ್ರನಿಜ್ಜಿ ಬ್ಲಾಗ್ ಮಲ್ಪುವಾಡ ಬರ್ರನಿಜ್ಜಿ ತುಲೆ ಗೈಸ್ ಇಂಚ ಪೂರ ಪನ್ಪೇರಿ ಎಂಕು ಬೇಜಾರು ಹಾಕೊಂಡು ಗೊತ್ತಾಂಡಿ ದಾಯ ಪಂಡ ಎನ್ನ ಚೈಲ್ಡ್ಹುಡ್ ಫ್ರೆಂಡ್ಸ್ನಾಗು ಇಪ್ಪುನ ಈತು ಜನ ಪಂಡ ಎನ್ನ ಕ್ಲೋಸ್ ಪಂಡ ಎಂಕೊಂಜಿ ಒಂಜಿ 5 ಜನ ಅವ ಆ ಕುಲ್ಲೆ ಎನ್ನ ಲಾಗ್ ಬರ್ಪುಜರ್ ಪನ್ನಾಗ ಯಾನ್ ಏನ ಲಾಗ್ ಮಲ್ಪುನು ನಿಕಲ್ ಕೇಳೊಂದು ಇಪ್ಪರಿ ಎನ್ನ ಬೆಸ್ಟ್ ಫ್ರೆಂಡ್ಸ್ ಅಂತ ತೋಚ್ಪಾಲೆ ಕ್ಲೋಸ್ ಫ್ರೆಂಡ್ಸ್ ಅಂತ ತೋಚ್ಪಾಲೆ ಬಂದು ಮುಗ್ ಲಾಗಡೆ ಬರ್ಪುಜಿರ್ ಬನ್ನಾಗ ಯಾನ್ ದಾದ ಮಲ್ಪುನಿ ಯಾನ್ ಏರೇನು ಅಂತ ತೋಚ್ಪೋನು ನಿಗುಲಂಡಲ್ಲ ಪನ್ನಲೆ ಮೊಗಲೇನು ಯಾ ಬಂತೆ ಮುರಣಿ ಪ್ರತೀಕ್ಷೆಗೆ ಬಂತೆ ಈ ಮಿನಿ ಲಾಗಡ್ ಬತ್ತಿಜಿಂದ ನೀ ಅಹಂಕಾರ ಅಂದೇನು ಗ್ಯಾರಂಟಿ ಮಾತೆಲ್ಲ ಅಂಚನೇನು ಲಾಗಡ್ ಬೈಜೆಂಡ ಮುಸುಂಟ ಅಡ್ಡ ಅಂತನ ಪೂರ ಅಂಚನೆ ಉಂಟು ಅಲ್ಲಿಗೊಂದು ವಾಹನ ಮನೆದ ಅಹಂಕಾರ ಮಾಡೆ ಒಂದಿಗೆ ಲಾಗ್ ಬರೋದು ಹಾದಾಪುಣ ಒಂದು ಅಂಚ ಇಲ್ಲಡ್ದಂಡ ಅಂಚ ಪ್ರಾಬ್ಲಮ್ ಇತ್ತಂಡ ಅಬ್ಜೆಕ್ಷನ್ ಮಾಡ್ತ ನಾವು ಒಂದು ಓಕೆ ಬೊಕನಿಕ್ಲಿ ಇದಾದ ಪ್ರಾಬ್ಲಮ್ ಉಂಡಿತ್ತ ನಿಂಗಿಲ್ಲಡ ಅಂಚೆ ಇಲ್ಲ ಬಂದ್ಪೂಜೆ ಹಿಂಗೆ ಗೊತ್ತುಂಡು ಶಂಕರ್ ನಿನ್ನ ಅಮ್ಮ ಹಿಂಗೆ ಸಪೋರ್ಟ್ ಮಾಡ್ತೀರಿ ನನ್ನ ಲಾಗ್ ಮತ್ತು ಅಮ್ಮನೇ ಬರ್ತೀರಿ ಈ ಅಂಚ ಮಾಡ್ತೀನಿ ಅಕ್ಕನ ಯೂಟ್ಯೂಬ್ ಚಾನಲ್ ತೀಯ ಥ್ಯಾಂಕ್ ಯು ಸಪೋರ್ಟ್ ಮಾಡ್ಪಿಲ್ಲ ಆಂಡ ಬ್ರೇಕ್ಫಾಸ್ಟ್ ಆಂಡ್ ಸುದೀಪರ ಯಾನು ರಾಹುಲ್ ಗಾಂಧಿಯ ಅಂಚ ಪನ್ಪುನೀರು ರಾಹುಲ್ ಗಾಂಧಿ ಅಂಡ ಮಾತ್ರ ಸುದ್ದಿ ಮಲ್ಪೊಡ ಅಜ್ಜಿ ಸುದ್ದಿ ಮಲ್ಪರಿದ್ದ ಸುಷ್ಮಿತಾ ನಾಯ್ಕ್ ತೆಲ್ತೋನುಲ್ಲೆ ಮಂಡೆ ಹಾಕೊಂಡು ದಾಯಿಗೆ ಮರೀರಿ ಕೆ ಹಾಯ್ ಹೆಲೋ ಇನ್ನ ಸುದ್ದಿಜ್ಜಿ ಯಾನ್ ಲೈವ್ ಇಡಿಜ್ಜಿ ಮೂಜಿ ಹತ್ತರ ಮುಜಿ ವಾರಾಣ್ಯ ಬರಂದು ದಾಯಿಗೆ ಮಾರಿ ಪಕ್ಕ ಸಸರ ಪೊಕ್ಕ ಬತ್ತಂದ ಡೈಲಿ ಅತ್ತ ಐತರಿ ಸಂಡೆ ಮಲ್ತೊಂದಿತ್ತೀನಿ ಅಂದ ಡೈಲಿ ಮಲ್ತೊಂದಿತ್ತೀನಿ ಆಯ್ ಕೇರ್ ಕಮೆಂಟ್ ಮಲ್ತನೆ ಅಂದಲ್ಲ ಕ್ಯಾರ್ ಮಲ್ಪಿದ್ದೆ ಬಿಡ್ಕುಲ್ ಕ್ಯಾರ್ ಮಲ್ಪಿಜಿರೆಗ್ ಬಟ್ ಹಿಂಗೆ ಕ್ಯಾನ್ಸ್ ಬುಚ್ಚಿ ದಾಯಿಗೆ ಅಪ್ರಪಕ್ಕೋರ ಬರ್ಕ ಅಪ್ಪಗೊಂಚೂರು ವ್ಯಾಲ್ಯೂ ಇಪ್ಪುಡು ಬಂದು ಅಗ್ಗಲ್ ಬಂದಿಲ್ಲ ಮಲ್ಲ ಹೀರೋಯಿನ್ ಮಾಡ್ರಿ ಈಗಪ್ಪಲ್ಲ ಲೈವ್ ಬರ ಮಲ್ಲ ಹೀರೋಯಿನ್ ನಕ್ಕಲು ಸಮೇತ ಈತ ಲೈವ್ ಬರ್ಪುಜಿರಿಗೆ ಏಕ ಒಂಥರ ಆಂಟು ಬಕ್ ಅಂಚಂದ ಹತ್ತಿ ನಂಗೆ ಬರ ಕ್ಯಾರ್ ಮಲ್ಪುಜಿ ಒರಿ ಪನ್ನೆ ಬೊಕ್ಕ ಎನ್ನ ಇಡೀ ಕ್ಯಾರೆಕ್ಟರ್ನ ಎಲ್ಲ ಜಡ್ಜ್ ಮಲ್ಪರೆ ಆಪುಜಿ ಆಂಡಲ್ಲ ಎಂಪ ಒಂಥರ ಅನ್ಸು ನಿಂಗೆ ಬುಡ್ಚಿ ಅಪ್ರೂಪಕ್ಕೆ ಬರ್ಕ ಬಂದು ಬೊಕ್ಕ ಏನ ಏಪಲ್ಲ ಬರೋದಿದ್ದಾನೆ ಏರ್ಲ ಹಿಂಗೆ ಬರ್ಪುಜಿರ 10 ಜನ ಇತ್ತಿನಿಂದಲೇ 23 ಮೆಂಬರ್ಸ್ ಉಳ್ಳೇರು ಕಮ್ಮಿ ಜಿನ್ನ ಆಲ್ಮೋಸ್ಟ್ ಒಂಜಿ ಸ್ವಲ್ಪ ಜನ ಮಿತ್ತು ಪೋತು ಸಂಡೇ ಎಲ್ಲ ಎಂಡ ಪೋತು ಯಾನೆಲ್ಲ ಬೋಜ್ಜತ್ತ ಯಾನ್ ಎಲ್ಲಂಚು ದಾದನೊಂದು ಪ್ಲ್ಯಾನ್ ಮಾಡಿದೆ ವಾಪು ನಿಜ ಗೊತ್ತುಜಿ ತೂಡು ಕೆಲವು ಸಿಚುವೇಶನ್ ಮಾತ್ರ ಸರಿಜಿ ಇಂಕಲ ಮನಸ್ಸಿಜಿ ದಾದ ಅನ್ಪಿರಲ್ಲ ಇನ್ನ ಸುದ್ದಿಜಿ ಒನಸಾಂಡೆ ಆದರ್ಶ್ ಪೂಜಾರಿ ಒನಸಾತಿಜಿ ನಾನು ನೋಡು ಕೌಸಲ್ಯ ಹಾಯ್ ಹೆಲೋ ದಾದಾಂಡ ಬಲ್ಲೈತೆ ಹಿಂಗೆ ಬೋರ್ ಅವನುಂಡು ದಾನಿಗೆ ಪಾತಿರುಜೇರಿ ಎನ್ನ ಕಮೆಂಟ್ ರಿಪ್ಲೈ ಮಲ್ಪುಜಾರು ಹೂನು ಮರೆ ಎನ್ನು ಸಾರಿ ಆಂಡೆ ರಿಕ್ವೆಸ್ಟ್ ಆಂಡ್ ಬಂಡೆ ಅನು ಇರು ಊಳಿಕ್ತಾರೆ ಒನಸಾಂಡೆ ಅಕ್ಕ ಇಜ್ಜಿ ನಾನು ನೋಡು ಈ ತಿನ್ಪ ಬಣ್ಣೆ ನಿತ್ ಪಾಡಿ ತಿನ್ನನೆ ಬಾಬು ಚೋಚಿ
ಅಲ್ಜೀರಿಯನ್ ಪುಷ್ಪನಿಗಳೇ ಸಾರಿ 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 ಒಲ್ತಿರ್ದು ಬೊಕ್ಕ ಮ್ಯೂಟ್ ಆತನೆ ನಿಂಗೆ ಸತ್ತೆಲ ಗೊತ್ತುಜಿ ಏರು ಹಾಯ್ ಡಾ ಸುರಕ್ಷರ ಆರ್ನ ಕಮೆಂಟ್ ಓದೋಂಗಿತ್ತೆ ಹಾಯ್ ಡಾ ಸಂಡೆ ಬಲ್ಲೆ ಅವು ಪೂರ ಓದಿಯೇ ಇನ್ನು ಎಲ್ಲದಾದ ಒಂಜಿ ಪ್ಲ್ಯಾನ್ ಪಾಡ್ತೆ ಇಂಕೊಂಚೂರು ಮೇರೇನು ಸರಿ ಮಲ್ಪರಿತ್ತಂಡು ಸರಿ ಮಲ್ಪರಿತ್ತಂಡು ಪಂಡ ಅಂಚತ್ತು ಮೇರಿತ್ತೆ ಒಂಥರ ಮೇರಿಗೆ ಈನ ಪಾತೆಂಡಲೈತೆ ಕಿರಿಕಿರಿ ಹಾಕೊಂಡು ಬೇಲೆದ ಪ್ರೆಷರ್ ಇಂಚ ಪ್ರಮಾಣ ತೊಂದಿಲ್ಲ ಅದಕ್ಕೋಸ್ಕರ ಆಯ್ತಾ ಹಿಂಗೆ ಒಂಚೂರು ಅರಿಂಗ್ ಪ್ರೈವೇಟ್ ಅದು ಪಾತೆರು ಉಂಡಾರೆಡು ಬೇತೆ ವಿಷಯದ ಬಗ್ಗೆ ಪೂರ ಐಕಾರೆ ನಾನು ಓಲಾಣಲ್ಲೇ ಸೋಕ ಅಂದೇನು ನಿಂಗೆ ಇಲ್ಲಡಿತನ ಪಾತೆರ ಹಚ್ಚಿ ಏರಾಂಡಲ್ಲ ಅಡ್ಡ ಬರ್ಪೇರು ಅಂಚದು ಓಡೆಗಂಡಲ ಹೋದು ಒಂಚೂರು ಆರ್ನೋಟು ಟೈಮ್ ಸ್ಪೆಂಡ್ ಮಲ್ಪೋಡು ಬಂದುಲ್ಲ ಎಲ್ಲ ಪ್ಲ್ಯಾನ್ ಪಾಡ್ದೆ ಅರೆಗ್ ಸಮೇತ ಪಂತಿಚ್ಚಿ ದಯಪಂಡ ಪಂಡ ಬರ್ಪುಚೇರು ಇಂಚೆ ಇಂಚೆ ಉಂಡು ಪಾತೆರ ಬಂಡ ಮಂಡೆ ಸಮಿಜ್ಜೆ ಅನ್ಪೇರು ಅದಕ್ಕೋಸ್ಕರ ಪ್ಲ್ಯಾನ್ ಪಾಡಂದೇನೆ ಸುಳ್ಳು ಬಂದಿತ್ತೆಲ್ಲ ಸೊಕೋಡಂದುಲ್ಲ ದಾದಾಪನು ಗೊತ್ತಿಚ್ಚಿ ಗಂಟೆ ತಣ್ಣರು ಲೈವ್ ಇನ್ನಿ ತೋಂದಿಜ್ಜಿರತ್ತ ಪದ್ರಡಾರೆ ಓಕೆ ಅಂಚಾದ್ರೆ ಎಲ್ಲೇ ತೂಪೆ ಆಂಡ ಲೈವ್ ಬರ್ಪೆ ಅವು ಬುಡ್ಲೆ ದಾದ ತಿನ್ಪುನಿ ಒಂಜಿ ತಿನ್ಪರ ಪಂದಕೇನು ಜ ತಿನ್ಪರ ಪಂದಕೇನು ಜರ ಅನ್ಪರ ಯಾನಿತ್ತೆ ತಿನ್ಪರ ಕೆಂಡ ಇರು ತಿನ್ಪರ ತಿನ್ ರಾಪುಂಡ ಇಜ್ಜತ ಐಕ್ಕೋಸ್ಕರ ಯಾನು ಕೇನಜಿ ಮ್ಯೂಟ್ ಗೆತ್ತೆ ಹಾಯ್ ಮೇಡಮ್ ಹೆಲೋ ಮ್ಯೂಟು ಪೂರ ಮ್ಯೂಟ್ ಹಾಂ ಓಕೆ ಹಾಯ್ ಓಕೆನಾ ಆಲ್ ದ ಬೆಸ್ಟ್ ಏನೆಲ್ಲ ಪ್ಲ್ಯಾನ್ ಇತ್ತಂಡಲ್ಲ ಸಕ್ಸಸ್ ಏನು ಪ್ಲ್ಯಾನ್ ಇತ್ತನಲ್ಲ ಸಕ್ಸಸ್ ಆವಡು ಗಾಡ್ ಬ್ಲೆಸ್ ಯು ಥ್ಯಾಂಕ್ ಯು ಸೋ ಮಚ್ ಫ್ಯೂಚರ್ ಮಸ್ತ್ ಪ್ಲ್ಯಾನ್ ಉಂಡು ಮಾರೆ ಏಕ್ಲ ದಿನ ಬರೋಡತ್ತ ದಾದಾಪು ಪ್ರಾಬ್ಲಮ್ ಇಂಕದ ಪ್ಲ್ಯಾನ್ ಉಂಡಿ ಸುಮಾರು ಉಂಡು ಬಟ್ ಓಲಾ ಅನ್ಪುಜಿ ಅಲ್ಲ ಬಿರ್ಕುಲ್ ಅನ್ಪುಜಿ ಓಲಾ ಹೆಕ್ ಯಾನು ಯೂಟ್ಯೂಬ್ ಪನ್ಯ ಉಂಡತಿ ಇಂಕ ಬೇಲೆ ಇತ್ತು ನಟೆ ಯಾನು ಒಯ್ಟ್ಲ ಸಕ್ಸಸ್ ಆತಿಜಿ ಯಾನು ಇಂಚೆ ಇಂಚೆ ಬೇಲೆ ಪೋಂದುಲ್ಲ ಅಂತ ಅನ್ಪುನು ನೆಕ್ಸ್ಟ್ ದಿನ ಅವ್ಳು ಅಗಡಿಗೆ ಪೋಯಿನಿ ಪೂರ ಪೂರ್ಜಂತ ದೃಷ್ಟಿ ಬರುದು ನಿಖಲ್ ನಂದತ್ತು ಕೆಲವು ಜನ ಇಪ್ಪೇರು ದೃಷ್ಟಿ ಪಾಡಿನಗಳು ಪೋಂಡಿ ನ್ಯೂಸ್ ಸೇರಿ ಅನ್ಪಂಡೆವಾ ಬಾಯ್ ಪಂಡನೆ ನ್ಯೂಸ್ ಸೇರಿಯ ಬಂದು ಬೇಲೆನೆ ಇಪ್ಪಂದ್ಲಕ್ಕ ಆತನಿತ್ತು ಐಶು ಹಾಯ್ ಹೆಲೋ ಡಿಯರ್ ಹವ್ ಆರ್ ಯು ಐ ಆಮ್ ಫೈನ್ ಹವ್ ಆರ್ ಯು ಸಿಸ್ ಈರ್ನ ಇಲ್ಲಡು ಬೇಲದ ವಿಷಯಡು ಪಾತಿರ್ ಬರತ್ತೆ ಅಕ್ಲೆಗ್ ಬೇಜಾರಾಪುಜೆ ದಾಲ ಪನ್ಪುಜೇರೆ ದಾದ ಪನ್ಪುನು ಯಾನ್ ಎರಿಗ್ಲ ಬೇಲೆ ಮಲ್ಪುಲೆಂದು ಯಾನ್ ಇಲ್ಲಡು ಎರಿಗ್ಲ ಎದುರುಡಿ ಯಾನ್ ಪನ್ಪುಜಿ ಅಂಚನೆ ಎನ್ನ ಲಾಗ್ಲ ಎರ್ಲ ತೂಪುಜೀರ್ ಇಲ್ಲದಗುಲ್ ಲಾಗ್ ತೂಪುಜೀರ್
ಅಂಚಾದ ಇಂಕದಲ್ಲ ಮಂಡೆ ಚೇಜಿ ಬೊಕ ಯಾನ್ ಎರ್ನ ಬಗ್ಗೆಲೆ ಯಾನ್ ದೂರ ಒಂದು ಇಜ್ಜತ ಪನ್ರೆಗ್ ದೂರುಂಡ ನೆರಂಡ ಪ್ರಾಬ್ಲಮ್ ಎಂಕಲ ಬಟ್ ಯಾನ್ ಎರೆಗ್ಲ ದೂರ ಒಂದು ಇಜ್ಜಿ ಯಾನ್ ಎಣ್ಣೆ ಇಲ್ಲದ ವಿಷಯ ಮಾತ್ರ ಯಾನ್ ಪಾತಿರೊಂದು ಇಪ್ಪುನ ಅತ್ತ ಲಾಕ್ಸಡ್ ಮಾತ ಇಲ್ಲದಕ್ಕಲ್ಲ ವಿಷಯ ಎಲ್ಲ ಪಾತಿರೊಂದು ಇಪ್ಪು ಇತ್ತೆ ಕೆಲವು ಜನ ಅಮ್ಮನಕ್ಲಿತ್ತೆ ಅಮ್ಮನಕ್ಲಾದಿಪ್ಪಡು ಮಾಮಿನಕ್ಲಾದಿಪ್ಪಡು ಕೆಲವು ಜನ ಏನು ಕಮೆಂಟ್ಸ್ ಗುಂಡಾತ ಏನು ವ್ಲಾಗ್ಸ್ ಮಾತ ಕಮೆಂಟ್ಸ್ ಪಡ್ಬೇಕು ಇಪ್ಪಡು ಇಪ್ಪಡು ಎಲ್ಲ ಕಲ್ಪುವೆರು ಎಲ್ಲೆಂಜಿ ಕಲ್ಪುವೆರು ಎಂದು ಪಂಡ ಅಂಚ ಪಂಡಂಗೆ ಹಿಂಗೆ ಬೆಚ್ಚಾಪುಂಡು ದಯಪಂಡ ಇತ್ತೆ ಕಲ್ಪೋಡು ಇತ್ತೆ ಕಲ್ಪಂದೆ ಪುಣ್ಣುಲು ಬೊಕ ಏಪ ಕಲ್ಪಿನಿ ಪನ್ಪುನಿಯನು 15 ವರ್ಷದ ಬೊಕ್ಕ 15 ವರ್ಷ ಮುಟ್ಟ ಇಪ್ಪಡು ರಾಣಿ ಲೆಕ್ಕ ಇಲ್ಲಡು 15 ವರ್ಷ ಮುಟ್ಟ ಜೋಕುಲೆ ಮಾತೆಲ್ಲ ಅಂಡ ಮಿನಿಮಮ್ 18 ವರ್ಷ ದಾಂಟಿ ಪೋಕೊಂಡಾತ ಪತಿ ಒಂಜಿ ಬೇಲೆ ಪುಣ್ಣುಲು ಕಲ್ಪೋಡಿ ಅಗಲ್ ಇಲ್ಲದ ಬೇಲೆ ಇನಿ ಅತ್ತಂಡ ಅಲ್ಲ ಎಲ್ಲೇ ಬೇತ ಇಲ್ಲ ಪೋನ ಗೊತ್ತಾಪುಂಡು ಅವ ಪನ್ಪುನೆ ಇರ್ದುಂಡತ ಸ್ವಂತ ಆಗಲೇದು ಅವು ಆವುಡು ಎಡ್ ಬೊಕ್ಕ ಗೊತ್ತಾಪು ಯಾನಿತ್ತೆ ಎನ್ನೆ ಏನ್ ಸತ್ಯ ಪನ್ಪೆ ಎನ್ನ ಅಕ್ಕನ ಇಲ್ಲಡಿ ಯಾನು ಅಕ್ಕಗ ಅಡಿಗೆ ಒಂಜಿ ಮಲ್ತೊಂದು ಇತ್ತಿಜ್ಜಾನು ನಿಗಲ್ ಪಾನೋಲಿತ್ತೆ ನೀತ ಅಡಿಗೆ ಮಲ್ಪತ್ತೆ ಯಾನು ಇಂಚ ಬತ್ತದಿತ್ತ ಅಡಿಗೆ ಮಲ್ತೊಂದು ಎಂಕೆ ಗೊತ್ತಿಜ್ಜಿ ಯಾನು ಅಕ್ಕಗ ದುಂಬು ಅಕ್ಕನ ಚಾನಲ್ ಇತ್ತಂಡ ಅಪ್ಪ ಐಕ್ ಸಪೋರ್ಟ್ ಮಲ್ತೊಂದಿತ್ತೆ ಯಾನೇ ಫಸ್ಟ್ ಮಲ್ತದ್ದು ಅಕ್ಕಗ ಫೋರ್ಸ್ ಮಲ್ತದ್ದು ಚಾನಲ್ ಮಲ್ಪುಗ ಪಂದು ಯಾನ್ ಮಲ್ಪೆ ಬಂದು ಎಡಿಟ್ ಯಾನೇ ಮಲ್ಪುನು ವಿಡಿಯೋ ಶೂಟ್ಲ ಯಾನೇ ಮಲ್ಪುನು ಅಡಿಗೆ ಮಾತ್ರ ಹಾಲು ಮಲ್ಪುನು ಪೂರ ಮಲ್ತೊಂದಿತ್ತೆ ಅಕ್ಕ ಮಲ್ಪುನ ಅಡಿಗೆ ತೂದು ಹೆಂಗೊಂತಾರ ಫುಲ್ ಮೈಂಡೆಡ್ ಉಂದಾತನ ಸೆಟ್ ಆತನ ಎಂಚ ಈನ ಪಾಡೋಡು ಇಂಚ ಪುರ ಸೆಟ್ ಆದ ಯಾನ್ ಅಡಿಗೆ ಕಲ್ದಜ್ಯಾನ್ ಹೆಂಗ್ ಬೊಕ ಮಲ್ಪರೆಲ್ಲ ಬಿಡ್ಪುಜರ್ ದಯಪಂಡ ಬಾವಿರಿಗೆ ಮತ್ತ ಪೊರ್ಲು ಅಡಿಗೆ ಮತ್ತ ಅವ್ರು ಅಂಚಾದ ಇಪ್ಪುನಾಗ ಎಂಕ್ ಮಲ್ಪರ ಬುಡಿ ಎರಡು ಬಗ್ಗೆ ಯಾನ್ ಈನಿನ ಮಂತ್ ಬಂಡ ಅಡಿಗೆ ವೇಸ್ಟ್ ಆತ ಬೊಕ ಬಾವೆಲ್ಲ ನೆಪ್ಪೇರು ಟೈಮ್ ಕರೆಕ್ಟ್ ಆವಡದ ಅಕ್ಲೆ ಮನಸ್ಸು ಬಂದಾಗ ಅಂಚಾದ ಎಂಕ್ ಊರ್ಲ ಬೇಲೆ ಕೊರ್ಪುನಿಜ್ಜೇರು ಅಕ್ಕ ಇಪ್ಪನಾಗ ಅಮ್ಮ ಮಲ್ಪೇರು ಅಂಚಾದ ಎಂಕ್ ದಾಲ ಬೇಲೆ ಎತ್ತಿಜ್ಜಾನ್ ಸೊ ಯಾನು ಪೋದು ಇಲ್ಲಾಡು ಪಾತ್ರೆ ದೆಕ್ಕುಜಿ ಪಾತ್ರೆ ಎಂಕ್ ಇಪ್ಪುಜಿ ಪಂಡ ಕಾಲೇಜ್ ಪೋದು ಬರ್ಪೇತ ಯಾನ್ ತಿನ್ನ ತಟ್ಟೆ ಯಾನ್ ದೆಕ್ಕೊಂದಿತ್ತು ಬೊಕ ಅಕ್ಕನಗಲ್ನ ಪೂರ ಮರ್ಚೊಂದಿತ್ತ ಅಂಗಿ ಅವು ಕುಂಟು ಒಂದು ಮಾತ ವಾಷಿಂಗ್ ಮಿಷಿನ್ ಪಾಡೊಂದಿತ್ತ ಕುಂಟು ಪೂರ ದಿನ ಪೂರ ದೆತ್ತದು ಆಜಿಡೊಂದಿತ್ತ ಪೂರ ಮಲ್ತೊಂದಿತ್ತೆ ಇಲ್ಲಾಡಿ ಇಪ್ಪನಾಗ ಸಂಡೆ ಅಡ್ಪುನ ಒಚ್ಚುನ ಅಕ್ಕ ಕ್ಲೀನ್ ಮಲ್ಪುನ ಅಕ್ಕನೊಟ್ಟು ಕ್ಲೀನ್ ಮಲ್ಪುನ ಪ್ರತಿಯೊಂಜಿಲ ಎಂಕ್ ಇಲ್ಲಾಡು ಕಲ್ಪದು ಕಲ್ತದಿಪ್ಪೋಡು ಮಲ್ಪುನ ಇಂಪಾರ್ಟೆಂಟ್ ಆಗ್ತದೆ ಕಲ್ತದಿಪ್ಪೋಡು ಎಲ್ಲದ ಆದಾಂಡಲ್ಲ ಎಂಕುಲು ಆ ಸಿಚುವೇಶನ್ ಮ್ಯಾನೇಜ್ ಮಲ್ಪುವ ಪಂದು ಇಪ್ಪೋಡು ಮೈಂಡಿಡು ಎಲ್ಲದ ಆದಾಂಡ ಎಂಕಲ್ಲ ಮಾಮಿ ಎಂಚ ಉಪ್ಪುವೆರ ಪೋಯಿನ ಇಲ್ಲಾಡು ಅಥವಾ ಏರೇ ಅದಿಪ್ಪಡು ಪೊಣ್ಣುಲಿಗೆ ಬಂದು ಆಣುಲಿಗೆ ಆತೆ ಅಗಲ್ನ ತಟ್ಟೆ ನಗಲು ದಿಕ್ಕಲೆಕ್ಕ ಆವಡು ಪಂಡ ದಯ ಪಂಡ ಕೆಲವು ಆಣುಲೆಗ್ ಮಲ್ಲ ಗತ್ತಿಪ್ಪೊಡು ಯಾನ್ ಪಿದಾಯ್ಡ್ ಬೇಲೆ ಮಲ್ಪುವ ಪಂದು ಪಿದಾಯ್ಡ್ ಬೇಲೆ ಮಲ್ಪುನಗ್ಲಿಗ್ ಅಗಲು ಒಂಜಿ ಅಗಲ್ನ ಪಾತ್ರೆನ್ ದೆಕ್ಕರೆ ಸಮೇತ ತೀರುಜ ಅಗಲ್ನ ಲೋಟ ಬೇತೆ ದಾಲತ್ತು ಎಂಕಲ್ ಮಲ್ಲ ಪಾತ್ರೆ ಕೊರ್ಪುಜಾಗ್ಲಿಗೆ ದೆಕ್ಕರೆ ಅಗಲ್ ಒಂಜಿ 15 ಲೋಟ ತಿನ್ನ ಬಟ್ಟದು ಆತೆ ಒಂದು ಬೊಕ ಯಾನ್ ದಾಲ ಬೇತೆ ಅನ್ಪುಜಿ ಎಂಕ್ಲಿಲ್ಲಾಡ ಆರ್ಗ್ಯುಮೆಂಟ್ಸ್ ಆಪುನಿ ಈ ವಿಷಯಗೋಸ್ಕರ ಗೊತ್ತಂಡೆ ಬೇತೆ ದಾಲ ಇಜ್ಜಿ ಎಂಕಲ್ ಅಂದದು ಪ್ರತಿಯೊಂದು ಇಲ್ಲಾಡ ಆಪುನಾನೆ ಅಂತ ವಾಟ್ ಆರ್ ಯು ಡೂಯಿಂಗ್ ಇನ್ ಯುವರ್ ಲೈಫ್ ನಥಿಂಗ್ ಸದ್ಯಗ್ ಸೋಷಿಯಲ್ ಮೀಡಿಯಾ ಇನ್ಫ್ಲುಯೆನ್ಸರ್ ಒಂಜಿ ಪಾತೆರ ಪೋದು ಏತ ಪಾತೆರಿ ಪನೋಡ್ಚಿ ಪ್ಲ್ಯಾನ್ ಆಪಿನ ದುಂಬು ಪಂಡ ಅಂಚನೆ ಆಪಿನಿ ಅವು ಸಕ್ಸಸ್ಫುಲ್ ಆಪುಜಿ ಅಂದ್ ಕರೆಕ್ಟ್ ಡೂ ಯು ಮ್ಯಾರಿಡ್ ಎಸ್ ಐ ಆಮ್ ಮ್ಯಾರಿಡ್ ನೆಕ್ಸ್ಟ್ ಹಾಯ್ ಅಕ್ಕ ವನಸಾಂಡೆ ದಾದೆ ಸ್ಪೆಷಲ್ ಕೋಡೆದ ಕೋರಿಂಡು ಅಂಚನೆ ಟೊಮೆಟೊ ಸಾರಿ ಎಂಕು ಟೊಮೆಟೊ ಸಾರಿ ಇಷ್ಟ ಅಪ್ಪ ಏನು ಟೊಮೆಟೊ ಸಾರಿ ತಿಂತಿತ್ತು ಕೋರಿ ಇಂಕ ಆಪ್ಜಿ ಇಂಕ ಹೆಲ್ತುಲ ಒಂಚೂರು ಇಶ್ಯೂ ಸರಿಜ್ಜಿ ಅಂಚದು ಟೊಮೆಟೊ ಸಾರಿ ಲಾಕ್ ಮಂತುಂಟು ಹಾಯ್ ಅಕ್ಕ ವನಸಾಂಡೆ ದಾದ ಸ್ಪೆಷಲ್ ವನಸ್ ಪಂಡೆ ಆತ ಇತ್ತೆ ಕುಡೋರ ಪಂಪ್ನ ಬುಡ್ಚಿನ ತೋಜೊಂದುಲ್ಲ ನೆಕ್ಸ್ಟ್ ದಾದನ ಅರ್ಥ ಐತಿ ಅಣ್ಣೆ ಮಸ್ತ್ ಸೈಲೆಂಟ್ ಅಂದತೆ ಕೆನ್ನೈರು ಸೈಲೆಂಟ್ ಮೊಬೈಲ್ ಯೂಟ್ಯೂಬ್ ಪೂರ ಜನಲ್ಲ ಸೈಲೆಂಟ್ ನಮ್ಮಡ ಏನು చెప్పారు ಅವು ಬೇತೆ ಜೋರ್ಲೇರ ನನ್ನ ಹಸ್ಬೆಂಡ್ ಅಂಜ ಅದು ಸೈಲೆಂಟ್ ಇಜ್ಜೇರಪ್ಪ ನಿಗಲ್ ಪನ್ಪುನ ಸೈಲೆಂಟ್ ಇಜ್ಜೆ ಯಾನು ವೀಡಿಯೋಸ್ ಪುಡ ನಿಗಲೆಗೆ ಏನಂತುಂಡ ಎನ್ನು ಮಸ್ತ್ ಪಾತೆರ್ಬೇತ ಮಸ್ತ್ ಜೋರುಲ್ಲೇತ ಪಂದ್ ಎಂಕ್ ಮಸ್ತ್ ಜನ ಕಮೆಂಟ್ ಪಾಡ್ಬೇರು ಯಾನ್ ಪನ್ಪೆ ಯಾನ್ ಜೋರುಲ್ಲೆ ಪಂದ್ ಬಟ್ ಯಾನ್ ಏತು ಜೋರುಲ್ಲೇನೆ ಯಾನು ಅತೇ ಸೈಲೆಂಟ್ ಉಲ್ಲೆ ಇಲ್ಲಾಡು ಬಟ್ ಅಗುಲ ಅನ್ಸತ್ತು ವೀಡಿಯೋಡ್ ಏತು ಸೈಲೆಂಟ್ ಉಲ್ಲೇರ ಪಿರಾಡ್ ದಾತೆ ಜೋರುಲ್ಲೆ ಇದನ್ನ ವಾಯ್ಸ್ ಕೇನು ಜಿ ಅಕ್ಕ ಇತ್ಯಾವ ನಾನು ಇಡೀ ಇಲ್ಲ ಕೇಳು ಆಂಡೆ ಅಡಿಗೆ ದಾದ ಸ್ಪೆಷಲ್
ಹಾಂ ಸ್ಪೆಷಲ್ ಒಂದು ಕೋರಿ ಕೈಪು ಹೆಂಗೆ ನೆಕ್ಸ್ಟ್ ಕಮೆಂಟ್ ತೆಲ್ಕ್ಯಾರೊಂದು ಕೋರಿದ ಕೈಪು ಕೋಡೆದ ಬೊಕ್ಕ ಟೊಮೆಟೊದ ಸಾರು. ಗುಡ್ ನ್ಯೂಸ್ ಏಪ ನ್ಯೂಸು ಸೆಟ್ಲ್ ಆವ್ಡು ಐಡ್ ಬೊಕ್ಕ ಎನ್ನ ಹಸ್ಬೆಂಡ್ನ ಪ್ಲ್ಯಾನ್ ತೆಲ್ಪುರ್ಚಿಯಲ್ಲ ಪನ್ಪ್ಯಾನ್ ನಿಕ್ಲಿಕ್ಕೆ. ಎನ್ನ ಹಸ್ಬೆಂಡ್ನ ಮೈಂಡ್ ಸೆಟ್ ಎಂಚ ಗೊತ್ತಾ, ನಲ್ಲಾರು ಅಂತಾರೆ ಬಾಲ್ಯದ ಲೆಕ್ಕ ಬೊಕ್ಕ ನಲ್ಲ ಚೈಲ್ಡ್ಹುಡ್ ಲೆಕ್ಕನೇ ಉಳ್ಳೇರು ನಿಕ್ಲಿಗೆ ಅವು ಪಂಡ ಅರ್ಥ ಹೆಂಗೆ ಅರ್ಥ ಚೈಲ್ಡ್ ಲೆಕ್ಕನೇ ಉಳ್ಳೇ ನನ್ನ ಚೈಲ್ಡ್ ಅಂದ ಮ್ಯಾನೇಜ್ ಮಾಡ್ತೀನಿ. ಸೊ ಇತ್ತನೇ ಮ್ಯಾನೇಜ್ ಮಲ್ಪಡುವಂಗ ಅವನಲ್ಲ ರೀ ಅಂಚದು ಅಗ್ಲಿಗೆ ಒಂದು ಮೆಚ್ಯೂರಿಟಿ ಅಂತ ಬಂದು ಬರೋಡು ಐಡ್ ಬೊಕ್ಕನೆ ಅದಕ್ಕೋಸ್ಕರ ಐಡ್ ಬೊಕ್ಕ ನೆಕ್ಸ್ಟ್ ಸೆಟಲ್ ಆವಡು ಅಂಚದು ಆರು ಸೆಟ್ಲ್ ಆಯ್ಜಿಂದ ಇಲ್ಲದಾಗಲು ಸೆಟ್ಲ್ ಆಯ್ಜಿಂದ ಮಲ್ಲೇಜ್ ಯಾನ್ ವೈಯಕ್ತಿಕವಾದ ಯಾನ್ ಸೆಟ್ಲ್ ಆಗ ದಾಯಪಂಡ ಎಲ್ಲ ಏರಿ ಎಂಚ ಇಪ್ಪೇರಂದು ಪಂಡ್ರಂತೂ ಬಿರ್ಕುಲ್ ಸಾಧ್ಯ ಇಜ್ಜಿ ಗೊತ್ತಾಂಡೆ ಇದು ಇನ್ನು ಇಪ್ಪೇರು ಎಂಕೊಲ್ನಟ್ಟು ಎಲ್ಲದಾದ ಆಪುಂಡು ಏನಂದು ಗೊತ್ತಿಪ್ಪುಜಿ. ಅದಕ್ಕೋಸ್ಕರ ನಮ್ಮ ಒಂಜಿ ಸದ್ಯಗೆ ಸೆಟಲ್ ಆವಡು ಯಾನ್ ಫಸ್ಟ್ ಸೆಟ್ಲ್ ಆವಡು ಎಲ್ಲ ಬಾಲೆ ಅಡ್ಡೆ ಹೆಂಗೆ ಒತ್ತಿ ಯಾನ್ ಆ ಬಾಲೆನ್ ತೂಪುನಾತ ತಾಕತ್ ಹೆಂಗೆ ಬರು ಅಡೆ ಮುಟ್ಟದ ಅದಲ್ಲ ಪ್ಲ್ಯಾನ್ ಇಚ್ಚಿ ಏನಲ್ಲ ಪನಾಡಿ ಎತೆ ಕಮೆಂಟ್ಸ್ ಪಾಡಡು ಇತ್ತು ಈ ಮಂತ್ಗೆ 2 ವರ್ಷ ಆಪು ನಮ್ಮ ಮದ್ಮೆ ಅದು ಕೇನ್ ಬೇರೆ ಮಾತೆಲ್ಲ ಗುಡ್ ನ್ಯೂಸ್ ಇಚ್ಚ ಎನ್ನ ಹಸ್ಬೆಂಡ್ ಮನ್ಪು ಐಕ್ ಮತ್ತೆ ಕ್ಯಾರಿ ಮನ್ಪುಡ್ಸಿ ದಯಪಂಡ ಅಗುಲು ಎಂಕಲ್ನ ಲೈಫನ್ನು ಲೀಡ್ ಮನ್ಪುಜಿರು ಬತ್ತಿದ್ದು ಬಂದು ಅದಕ್ಕೋಸ್ಕರ ಇಂಕ್ ಪರ್ಸ್ನಲ್ ಆದ ಅನಿಸೋದು ಎನ್ನ ಹಸ್ಬೆಂಡ್ ಕೆಲವರ ಮಲ್ಪನ ತುನಗ ನನ್ನ ಚೈಲ್ಡ್ ಮೆಮೊರಿ ಲೆಕ್ಕನೂ ಇಲ್ಲೇರ ಅದಕ್ಕೋಸ್ಕರ ಒಂಚೂರು ಜವಾಬ್ದಾರಿ ಬರೋದು ಅದಕ್ಕೆ ಐಡ್ ಬೊಕ್ಕ ಜಯ ಬಿ ಹಾಯ್ ಮಾಮಿ ಉಳ್ಳೇರು ಬೆಲೆ ಒತ್ತೇರು ನಿಮ್ಮದು ಮದುವೆ ಎಲ್ಲಿ ಅದು? ನಮ್ಮ ಮದುವೆ ಆದದ್ದು ಉಡುಪಿ ತರಗಾದ ಉಡುಪಿಡ ಈ ಲಕ್ಷ್ಮೀ ವೆಂಕಟರಮಣ ದೇವಸ್ಥಾನ ಗೊತ್ತಾ ಐತೆ ಪುದರ್ ಬರೋದು ಇಜ್ಜಿಂಕಿನ ಉಡುಪಿಡ್ ಸಂತೆಗಡ್ಡೆ ತಲ್ಪನೆ ನಾವಲ್ಲ ಈ ರೋಡ್ ಸೈಡ್ ಒಂಜಿ ದೇವಸ್ಥಾನ ಅಂತಲೇ ಲಕ್ಷ್ಮೀ ವೆಂಕಟರಮಣ ದೇವಸ್ಥಾನ ಇಂಚಿ ಒಂಥರ ಮಾರಿಯಮ್ಮನ ದೇವಸ್ಥಾನ ಲೆಕ್ಕ ಉಂಡು ಪುದರ್ ಆಡ್ದು ಸ್ಟಾರ್ಟ್ ಆಪುಂಡು ಇನ್ನೂ ಗೊತ್ತೇಜಿ ಅಂಬಿಕಾ ಇದು ನನಗೆ ಗೊತ್ತೇಜಿ ನೆಕ್ಸ್ಟ್ ಟೈಮ್ ಬೋನ ತೂಪ ಬಾಯಿಡುಂಡು ಹಿಂಗೆ ಬರೋಂದಿಜ್ಜವೇ ಆ ಏರಿಯಾದ ಪುದರುಲ್ಲ ಬಾಯಿಡುಂಡು ಬರೋಂದಿಜ್ಜಿ ನೆಕ್ಸ್ಟ್ ಟೈಮ್ ಪನ್ಪನಿಗೆ ಮದಪಿಯರ ಬಲ್ಲಿ ಮ್ಯಾರೇಜ್ ಆತೀನಿ ಓಲ್ ಬಂದ್ರೆ ಬಟ್ ಆಂಡರ್ ಎಂಕ್ ದಾದಾನ ಮದತ್ತಿನ ಸಾರಿ ಬಾಯಿಡುಂಡು ನೆನಪ ಒಂದಿಜ್ಜ ಅದು ಇಂಕೊಂದು ಭಾರಿ ಆಸೆ ಇತ್ತು ಮಾರೆ ಗ್ರ್ಯಾಂಡ್ ಅದು ಮದುವೆ ಮಾಡು ಗ್ರ್ಯಾಂಡ್ ಬರ್ಚಿ ಆಯ್ತು 2 ವರ್ಷ ಅಂದ್ಮೇಲೆ ನಾನೇನು ಮದುವೆ ಕೂಡ ಇನ್ನ ಹಸ್ಬೆಂಡ್ ಇರಿಗೆ ಖರ್ಚಿಗೆ ಕಾಸು ಕೊರ್ಪುಜೇರಾ ಯಾನ್ 1 ರೂಪಾಯಿಲ ಕೇನು ಜತ ಯಾನ್ ಕೇನು ಜೇರಡಲ್ಲ 1 ರೂಪಾಯಿಲ ಇಲ್ಲಾಡು ಕೆಲವು ಜನ ಎನ್ನು ಇಲ್ಲಾಡು ಕೂತೊಂದು ತಿನ್ಪೋಲು ಇಲ್ಲಾಡು ಕೂತೊಂದು ಮಲ್ಪೋಲು ಬಂದು ಯಾನ್ 2 ಅಂಡಲ್ಲ ಕೇಂಡಾತ ಕಾಸು ಯಾನ್ 2 ಅಲ್ಲ ಕೇಂಜಿ ಎಂಕ್ ದಾದ ಬರ್ಪ ಎಂಕ್ ಯಾನ್ ಎನ್ನ ಲೈಫ್ ಮ್ಯಾನೇಜ್ ಆಪುನ ಎಂಚ ಗೊತ್ತಾ ಎಂಕ್ ಡಿಗ್ರಿ ಉಂದೆಟ್ ಬೇಲೆ ಪನ್ನಕ್ಲೆಗ್ ಒಂದು ಬರ್ಪುಡತ್ ಇವನಿದಿ ಬಂದು ಬರ್ಪ 3,000 ಈತ ನಿಗ್ಲೆಗ್ ಗೃಹಲಕ್ಷ್ಮಿ ಎಂಚ ಬರ್ಪುಣ ಅಂಚನೆ ನಮಕ್ ಬರ್ಪು ಬಟ್ ಇತ್ತೆ ಸ್ಟಾಪ್ ಒಂದುಂಡು ಬೊಕ್ಕ ಏಪಗ ಹೊರ ಬರ್ಪುಂಡು 3 ತಿಂಗಳು ಹೊರ ಬರ್ಪುಂಡು 4 ತಿಂಗಳು ಹೊರ ಬರ್ಪುಂಡು ಇತ್ತೆ ಒಂಚೂರು ಡೌನ್ ಆತನ ದುಂಬ ಬರೋಂದಿತ್ತನು ಕಂಟಿನ್ಯೂಸ್ 1 ತಿಂಗಳು 3,000 ಬರೋಂದಿತ್ತನು ಎನ್ನ ಟೈಮ್ ಎನ್ನ ಅಂಚನೆ ಮ್ಯಾನೇಜ್ ಆಪಿನಿ ಬುಕ್ಕ ಇಂಕ್ ಪನ್ರ ಬಲ್ಲಿ ಆಂಡಲ ಪನ್ಪೆ ಕೆಲವರು ಇಂಕ ಅಮ್ಮ ಕೊರ್ಪೇರು ಸೊ ಅಮ್ಮ ಕೊರ್ರ ಬಲ್ಲಿ ಯಾನ ಅಮ್ಮ ಕೊರೋಡು ಬಟ್ ಎನ್ನ ಅಮ್ಮದೇ ತೊನುಜೀರು ದಯಪಂಡ ಏನನ್ನ ಗೊತ್ತುಜಿ ಅರೊಂಥರ ಅಂಚನೆ ಜೋಕುಲ್ನ ದುಡ್ಡು ಜೋಕುಲ್ ಕೊರೋಡು ಅಮ್ಮಗ ದುಡ್ಡು ಅಂದಾತಿ ಅಮ್ಮ ಎನ್ನ ದುಡ್ಡು ಬಿರ್ಕೊಲ್ಗೆ ತೊನುಜೆ ಐಕೆ ನಮ್ಮ ದುಡ್ಡು ಗೆತೊಂದು ಪಂದ ಅರೆಗೆ ನಾಡಲ್ಲ ದೆತ್ಕೊರೋಂದಿಪ್ಪೆ ಹೋಟೆಲ್ ಪೋಂಡ ತಿನ್ಪವ್ನು ಬೆತ್ತ ಕಡೆ ಪೋಂಡ ಅವು ಮಲ್ಪುಂಡು ಐಕೆ ಮೊರಣೆ ಯಾರನ್ನ ಬರ್ತಲೆ ನಾನು ಗಮ್ಮತ್ ಮಾಡ್ತೀನಿ ಯಾನ್ ಮೇರಡ 1 ರೂಪಾಯಿ ಕಾಸಿಗೆ ಏನುಜಿ ದಾಯಕ ನಾ ಕಮಿಟ್ಸ್ಮೆಂಟೇ ಆಗಲಿ ಸುಮಾರು ಉಂಡು ಎಂಕುಲ್ ಕೇಂದು ಏನು ಮಲ್ಪು ಸೊ ಯಾನ್ ಸುಮಾರು ಸರಿ ಮೇರೆ ಪನ್ನೊಂದಿಪ್ಪು ಎಂಕ್ ಕೊರ್ಜೆಂಡಲ್ಲ ಕಾಸು ಮಲ್ಲೇಜಿ
ಈತ ಸೇವಿಂಗ್ಸ್ಗೆ ಬಂದು ಪಾಡ್ಲೆ ಬಂತ ಆನ ಕೈಟ್ ಕಾಸಿ ಹೋಯ್ದೇನು ಸೇವಿಂಗ್ಸ್ ಕೊಡೆ ಪಾಡ್ ಒಂಚಾಂಡ ಈ ಮಂತ್ ಗಮ್ಮತ್ ಆ್ಯನಿವರ್ಸರಿಗೆ ಒಳ್ಳೆ ಎನ್ನೊಂದುಲ್ಲೆ ದಾದಾಪುಣ ಎಂಕು ಗೊತ್ತಾವುದಿಚ್ಚಿ ಅಶು ಕಚೇರಿ ದಾದ ಪಣ್ಣಿ ಗೊತ್ತಾಯ್ತು ಎಂಕ್ ಕಾರ್ ಕಳಡ್ ತಿಕ್ಕಲೆ ಓಕೆ ತಿಕ್ಕಗ ಹಾರ್ಟ್ ಕಾರ್ಡ್ ಬರ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ಅಕ್ಕ ಗೃಹಲಕ್ಷ್ಮಿ ಈರ್ ಮಲ್ದು ಜರ ಇಜ್ಜಿ ಅವು ಮಲ್ಲಗಲಿತ್ತನ ಇಲ್ಲ ಬರ್ಪುಜತೆ ಆ್ಯಕ್ಚುಲಿ ನೋಡು ನಂಡು ಎನ್ನ ರೇಷನ್ ಕಾರ್ಡ್ಲ ಮುಲ್ತಾತಿಜ್ಜಿ ಆಧಾರ್ ಕಾರ್ಡ್ಲ ನಲ್ಲ ಮುಲ್ತಾತಿಜ್ಜಿ ಓಲ ಮಲ್ದಿಜ್ಜಿ ದಯಪಂಡ ಐತೆ ರೇಷನ್ ಕಾರ್ಡ್ ಐತೆ ಅಮ್ಮನ ಎಂಕಲ್ಲ ಮುಜೇಜ್ ಅಂತ ಪುದರಿಪ್ಪುಂಡು ರೇಷನ್ ಕಾರ್ಡ್ ಎಂಕ್ ಪೊಪ್ಪ ಇಜ್ಜಾತ ಅಂಚದು ಯಾನ್ಲ ಅಕ್ಕಲ ಮಾತ್ರ ಇಪ್ಪಿನಿ ಅಕ್ಕನ ಪುದರಿತ್ತೆ ದೇದೇರ್ ಮೋಸ್ಟ್ಲಿ ರೇಷನ್ ಕಾರ್ಡ್ ಎನ್ನಲ ಪುದರ್ದೈತನ ಅಮ್ಮ ಒರ್ತಿತ್ತದ ರೇಷನ್ ಕಾರ್ಡ್ ಇನ್ನು ಮಲ್ಪರಪ್ಪನು ಇಂಕದ ಅದನ್ನ ಬೇಜಾರು ಬೊಕ್ಕಮ್ಮ ಪನ್ಪನು ದೆಪ್ಪನ ಪುದರ್ ದೆಪ್ಪನ ರೇಷನ್ ಕಾರ್ಡ್ ಪನ್ಪೇರು ಎಂಕ ಅಂಚವರ ಪನ್ನಂಗೆ ಹಿಂಗೆ ಬೇಜಾರಪ್ಪನ ಈಕೇನು ರೇಷನ್ ಕಾರ್ಡ್ ಪುದರ್ ದೆಪ್ಪುಜಿ ಬೊಕ್ಕ ಆಧಾರ್ ಕಾರ್ಡ್ ಎಲ್ಲ ಅಲ್ಪದ ಮಲ್ದಿಜಿ ದಾದನ ಗೊತ್ತಿಜಿ ಮಲ್ಪರಪುಂಡ ಪೂರೆಲ್ಲ ಚೇಂಜ್ ಮಲ್ಪರ ಆಪುಂಡು ಬಟ್ ಟೈಮ್ ಬರದು ಮಲ್ಪ ಬೊಕ್ಕ ಇಂಕ ತಾಳ ಮಲ್ಪರಿಜದ ಚೇಂಜ್ ಮಾಡಿ ಅದ ಬನ್ನೆ ರೇಷನ್ ಕಾರ್ಡ್ ಇದ್ದ ಐತ ಮಾಮಿ ಮೂಲ ಓನರ್ ಆಯ್ಬು ಕರೆಗೆ ಗೃಹಲಕ್ಷ್ಮಿ ಬರ್ಪಡು ಇಲ್ಲಾಡು ಒರಿಯಾಗ ಮಾತ್ರ ಬರ್ಪು ಗೃಹಲಕ್ಷ್ಮಿ ನಮಗೆ ಬರ್ಪುಜಿ ನೀವು ಪಾಪ ಹೌದಾ ಹೇಳುವಷ್ಟು ಪಾಪ ಇಲ್ಲ ನಾನು ಜೋರಿದೆ ನಾನು ಹೇಳ್ತೇನೆ ಇನ್ನು ಅಕ್ಕನ ವ್ಲಾಗ್ ಲಿಂಕ್ ಕೊರ್ಪೆ ಬಂದಿತ್ತರ ಪಾರ್ದಿಜರಿ ಪಾಡ್ದೆ ನಾನು ಏಪಾ ಕೋಡೆತ್ ಮುರಣಿದ ಲಾಗಡ್ ಪಾಡ್ದಿದ್ದುಲೆ ಅಕ್ಕನ ಲಾಗ್ ಡೀಟೇಲ್ಸ್ ಅಂದ ಪಾಡ್ದೆ ಒಂದೇಟು ತಮ್ಲೈನ್ದ ತಿರ್ತು ಹೆಡ್ಲೈನ್ ಬರಿಪೇರತ್ತ ಐಟ್ ಪಾಡ್ದೆ ಐಟು ಯಾನ್ ಕೆಲವು ಜನಕ್ಕೆ ಕಮೆಂಟೆಡ್ ಕಡಬಿಡ್ತೆ ಆ ಲಿಂಕ್ಗೆ ಓಪನ್ ಮಲ್ಪಲೆ ಅಕ್ಕನ ಚಾನಲ್ ಓಪನ್ ಸೊ ಕೆಲವು ಜನ ಸಪೋರ್ಟ್ ಮಾಡ್ತಾರೆ ಎನ್ನ ಚಾನಲ್ದಾಗಲು ಎಂದಾಯಿ ಸಪೋರ್ಟ್ ಮಲ್ಪಲೆ ಪನ್ಪುನ್ ಗೊತ್ತಾ ಅಲ್ಲಿಗೆ ಎಂಕಂಡ ಆಪ್ಷನ್ ಉಂಡಿತ್ತೆ ಬಿದ್ದಾಯ್ಬೋದು ಬೆನ್ರೇಕ್ ಆಪ್ಷನ್ ಉಂಡು ಬಟ್ ಅಬ್ಬೋ ಹುಚ್ಚು ಮಾರೇರೆ ಕೇರೆ ಇಂಕ ಹುಚ್ಚುದು ನಮ್ಮ ಪೊಡಿಯಾಪು ಸತ್ಯ ಇಂಕ ಹುಚ್ಚುದವರ ಆಯ್ಬೇಕು ಇಂಕ ಹುಚ್ಚುದು ನಂಗೆ ಮಸ್ತ್ ಪೊಡಿಯಾಪ ಐಡ್ ಬುಕ್ಕ ದಾದ ಪಂಡ ಏನು ಬರುತ್ತೆ ಅಕ್ಕದ ಅಲ್ಲಿಗೆ ಬಿದ್ದಾಯ್ಬೋದು ಆಪ್ಷನ್ ಇಜ್ಜಿ ಬೆನ್ರೇಕ್ ಪಂಡ ಬಾವೇರು ಅಂಚೆನ್ನ ಎಡ್ಡೆಡು ಉಲ್ಲೇರು ಅಕ್ಕನ ಎಡ್ಡೆ ತೂಪೇರ ಸೊ ಅಂಚದು ಯಾನ್ ಪನ್ಪುನ ಅಲ್ಲಿಗೆ ಇನ್ನು ಯೂಟ್ಯೂಬ್ ಹಣಲ ಮಲ್ಪು ನಿಕ್ಕಂಡ ನಿನ್ನ ಒಂಜಿ ಖರ್ಚಿಗೆ ಬೋರ್ಡ್ ಹಾಪುನು ಕಾಸು ಮತ್ತೆ ಬಂದು ಏತಾಂಡಲ್ಲ ಒಂಜತ್ತೊಂದು ದಿನ ಸಸಾರ ಆವಡಿ ಗೊತ್ತಾಂಡೆ ಈತ ಹಸ್ಬೆಂಡ್ ಕಾಸು ಕೊಡ್ಪೇರು ಕಾಸು ಕೊಡ್ಪುನಗ್ಲೆಗೆ ಹಾಪುಡು ಕಾಸು ಕೊರೋದ್ನಗ್ಲೆಗೆ ಬೊಕ್ಕ ಬಾರಿ ಬಂಗ ಹಾಪುಣ ಅದನ್ನ ಲೈಫ್ ಲೀಡ್ ಮಾಡ್ತಾರೆ ಈರ್ ಮದಿಮೆ ಆಯಿನ ದೇವಸ್ಥಾನ LVT ಮಾಸ್ತಿಯಮ್ಮ ಎಸ್ ಕರೆಕ್ಟ್ ಎಂಚ ಗೊತ್ತುಂಡು ಇರಿಗೆ ಎಂಚ ಗೊತ್ತಂಡು ಮಾಸ್ತಿಯಮ್ಮ ನೆನಪಣೆ ಕರೆಕ್ಟ್ LVT ಬಣ್ಣ ಹೆಂಗೆ ಗೊತ್ತಾಯ್ಜಿ ಬಟ್ ಮಾಸ್ತಿಯಮ್ಮ ಕರೆಕ್ಟ್ ಆ ಏರಿಯಾದ ಬುಧವಾರ ಹೆಂಚಿನ ಹೆಂಗೆ ಗೊತ್ತಾವಂದಿಜ್ಜಿ ಸೀದಾ ರೋಡ್ ಉಡ್ಪೊಂಡ ಸೀದಾ ಜಯಲಕ್ಷ್ಮಿ ಅಂಚಪ್ರ ಒಂದು ಉಡುಪಿಗೆ ಹೋಗ್ಪುಣ ತಾ ಅಲ್ಪ ಬರೋನಿಜ್ಜಿ ಬಾಯ್ಡೆ ಬರೋನಿಜ್ಜಿ ಮಾರೆ ಕರ್ಮದ ಮಾತ ಪುದಾರ್ ಮಾತ ಬರ್ಪುಜಿ ಸಂತೆ ಕಟ್ಟೆತ್ತ ಇಂಗುಲ ಆ ಏರಿಯಾಡ್ ಮಾರೆ ಒಂಜಿ ತಿಂಗೊಲಿತ್ತ ಎಂಕೆ ನೆನಪಿಜ್ಜಿ ಪಂಡ್ರಗೊಂಡು ಸುಮಾರು ಉಂಡವ ಹಿಂಗನ್ನ ಸ್ಟೋರಿ ಬಗ್ಗೆ ಅಕ್ಕ ಫಾಶ್ ಉಲ್ಲೇರ ಹಾ ಏನರ್ದು ಸ್ಟೈಲ್ ಉಳ್ಳೋಳು ಏನರ್ದು ಒಂದು ಅಂಚೆ ಇಜ್ಜಿಯಲು ಸ್ಟೈಲ್ ಬಣ್ಣ ಅಂಚೆ ಇಜ್ಜಿ ಮಾಮೂಲಿ ಅಲ್ಲಿ ಜೀನ್ಸ್ ಮಾತ ಮಾಡುಜು ಕಮ್ಮಿ ಅಲ್ಲಿಗೆ ಆಸೆ ಉಂಡು ಮಾತ್ರ ತೋರತ್ತ ಅಲ್ಲಿ ಎರಡು ಕಮೆಂಟ್ ಮಲ್ಪೇರಂದ ಅಲ್ಲಿ ಎಪ್ಪಲ್ಲ ಪಾರ್ದು ಜೋಲು ಬಟ್ ಅಲ್ಲಿ ಇಪ್ಪುನೈಟ ಅಲ್ಲಿ ಆಯ್ಕ್ ಪೊರ್ಲು ತೊಜ್ಜೋಲು ಸೀರೆ ಮಾತ ಪೊರ್ಲು ತೊಂಬಳು ಅಂಚ ಫಾಶ್ ಪಂಡ ಮಸ್ತ್ ಪಂಡ ಸ್ವಂತ ಫ್ಲ್ಯಾಟ್ ಉಂಡಾಗ್ಲಿಗೆ ಸ್ವಂತ ಅಂಗಡಿ ಉಂಡು ಬಾವೇರ್ನ ಮೊಬೈಲ್ದ ಶಾಪ್ ಉಂಡು ಅಂಚ ಥ್ಯಾಂಕ್ ಯು ಅಶೋಕ್ ಆಚಾರ್ಯರ ನೆನಪು ಮಂತ್ನೇಕ್ ಆರ್ ಮಾರ್ಯನ ಬೆಸ್ಟ್ ಸಬ್ಸ್ಕ್ರೈಬರ್ ಪೂರಾ ನೆನಪುಂಡಾರೀಗ ದೇವರೇ ಒಂದು ನಿಮಿಷ ಒಲ್ಪರ್ದು ಮದ ತಗೊಂಡು ಅಡಿಗೆ ಅಂಡು ಅಕ್ಕ ನಮ್ಮ ಹೆಣ್ಣಿನ ಜೀವನಡು ಎನ್ನಿಲಕ ಜೀವನಡು ಆಪುಜಿಂದ ಓಕೆ ಸರ್ ಓಕೆ ಇನ್ನು ಬುಧರಿನ ಬನ್ನಿ ಸಂತೋಷ ಆಗ್ತದ ಇನ್ನು ಬುಧರಿನ
ರಾಜೇಶ್ ನೆಲಿಯಾಡಿ ಹಾಯ್ ಹೆಲೋ ಇತ್ತೆ ಇರೇಗ ಆ್ಯಂಕರಿಂಗ್ ಮಲ್ಪುಜರ ಇಜ್ಜಿ ಲೆತ್ತೊಂದು ಇಜ್ಜಿ ದಾಯಗೊಂದು ಗೊತ್ತಿಜ್ಜಿ ಬಕ್ಕ ಓ ಸಾರಿ ಪರ್ಬಮ್ಮತ ಬತ್ ಸರಿ ಓದುವೆಂದು ಎಂಕೆ ಗೊತ್ತುಜಿ ಉಮೇಶ್ ಆಚಾರ್ಯ ಹಾಯ್ ಸೆಡ್ ಹಾಯ್ ಅಂಬಾಗಿಲು ಕರೆಕ್ಟ್ ಅಂಬಾಗಿಲು ಕರೆಕ್ಟ್ ಅಂಬಲ್ ಮಾಡಿ ಅತ್ತ ಅಂಬಾಗಿಲು ಕರೆಕ್ಟ್ ಅಂಬಾಗಿಲು ಕರೆಕ್ಟ್ ಅಶೋಕಾಚಾರ್ಯ ಬನ್ನಿ ಕರೆಕ್ಟ್ ಉಂಟು ಈ ಅಕ್ಕಡ ಪಾತೆರು ಜನ ಪನೋರ್ಚಿಯ ಪಾತೆರ್ವೆ ಇರೆಗ್ಲ ಪನೋರ್ಚಿ ಹೆಂಗೆ ಪ್ರಾಬ್ಲಮ್ ಅಕ್ಕಗೆ ಪ್ರಾಬ್ಲಮ್ ಹೆಂಗೆ ವಿದ್ಯಾ ಪೂಜಾರಿ ಇರೆಡು ಅಕ್ಕ ಪಂಡತ ಆನ್ಸರ್ ಮಾಡ್ತಾರೆ ಮ್ಯೂಟ್ ಆತನ ಓಲು ಇಜ್ಜಿ ಕೂಡ ಮ್ಯೂಟ್ ಸಿಸ್ ಓಲು ಮ್ಯೂಟ್ ಇಜ್ಜಿ ಹಾಯ್ ಹೆಲೋ ಕೇನಿಜಿ ಪಾತೆನ ಕೇನುಜ್ ಪುದರ್ನವ್ಯ ಓಕೆ ఎక్కడ ఆదిత్తుండు ఏర్న లాగ్ మిస్ అండ్ అంబాగిలు కరెక్ట్ ఉండవే అశోకాచార్య పన్ని అంబాగిలు కరెక్ట్ ఉండు ఎన్న మద్మె అయిన అంబాగిలుడు అವು ಮಾಸ್ತಿ ಅಮ್ಮನ ಗುಡಿಟ್ ಮದ್ಮೆ ಆತೆ ಮದ್ಮೆದ ಫೀಲಿಂಗ್ಸ್ ಅಂಚೆ ಇಪ್ಪುಣೊಂದು ದೇವರನ ಜಗಲ ಎನ್ನದಿತ್ತೀಜಿ ಆ ಒಂಜಿ ಕ್ಷಣಕ್ಕೆ ಎನ್ನುದು ವಾಡ ಇಂಕ ಅಮ್ಮ ಸರ ಮಲ್ಪುಡ್ಚಿ ಬಂದು ಇತ್ತೇನ ಲೈಫ್ ಎಂಚನಾಯ್ತದು ಮೂಲೇನ ಬರೆತೇರ ಅವೇ ಅಪ್ಪಿ ಪಾತೇರ್ ವರ ನಿಕ್ಕಲು ಅಂಚಾಂಡ ಬಾವೇರ್ ಪಾತೇರಿಚಿರ ಓಲೂರು ಇನ್ನ ಎನ್ನ ಬೈಲೂರು ರೂಪಾ ವಿ ಆರ್ ದಾದಾ ಅಂಡಿತ್ತೆ ದಾದಲ ಆತಿಜಿತ್ತೆ ಯಾನು ನಿಗ್ಲಿಗೆ ಒಂದಿನ ಕ್ವಶನ್ ಕೇಳಿ ಎಂಕಿಂಚ ದಾದಾನೆಲ್ಲ ಮ್ಯಾರೇಜ್ ಬಗ್ಗೆ ಕ್ವಶನ್ ಇತ್ತ ನನಗೆ ನೋಟ್ ಮಲ್ಪಲೆ ಇನಿ ಅತ್ತ ಬೇತೆ ದಿನ ಪಂಡಲ ನೋಟ್ ಮಲ್ತದ ಕೇಳಿ ಸಿಂಪಲ್ ಕ್ವಶನ್ ಇಲ್ಲ ಮದ್ಮೆ ಓಳಾಂಡು ಅದಾಗ ಬೇತಾಯ್ತಲ್ಲ ಕೇಳಿ ಬಂದೆ ಮ್ಯಾಂಗ್ಳೂರಲ್ಲ ಬೈಲೂರು ವನಸ್ಮಲ್ಪುಗ ಬಲ ಬರ್ಪೆ ಪೊಯ್ ದಾಯೇರೆಗಿತ್ತೆ ಮದಿಮೆ ಹತ್ತಿ ನಾವು ಇಷ್ಟ ಉಂಡಪ್ಪ ಇಷ್ಟ ಚಿಂದಿಜ್ಜಿ ಇನಿ ಬೊಲ್ಕಿರು ಅತ್ತೆ ಅಂದ್ ಬೊಲ್ಕಿರು ಹಾಯಕ್ಕ ಹೆಲೋ ಗಣೇಶ್ ನಿಕಲ ಮದ್ಮೆಗ್ ಮಾಮಿಲ ಭೂಮಿಕಲ ಬೈದು ಜೇರೆ ಭೂಮಿಕ ಇತ್ತು ಜೋಲು ಮಾಮಿ ಇತ್ತೇರು ಎನ್ನ ಮೈದುನ ಇತ್ತೆ ಭೂಮಿಕಾ ಶಾಲೆ ಓದಿತ್ತು ಕಾಲೇಜ್ ಓದಿತ್ತಲ್ಲ ಎಂಕ್ಲಿ ಮದ್ಮೆ ಆಪುಣಂದು ಎಂಕೆ ಗೊತ್ತಿಜಾಂಡ್ ಇಂಕ ಮದ್ಮೆದ ದಿನ ಗೊತ್ತು ಇಂಕ ಮದ್ಮೆ ಅಂದು ನಿಗುಲು ಪನ್ಪಾರು ಬುಕ್ ನನ್ನ ಎರೆಗೆ ಪನ್ಪು ಓಕೆ ಬೆಂಗಳೂರು ಈರಿಗೂ ತುಳು ಬರ್ಪುಂಡೆ ಎಂಚ ಈ ಓಕೆ ಬೆಂಗಳೂರು ಅತ್ತೆ ಯಾನು ಬೈಲೂರು ಕಾರ್ಕಳ ಬೈಲೂರು ತುಳು ಬರ್ಪುಂಡು ಇಂಕ್ ಯಾನ್ ಬೈಲೂರ್ದಾಲು ಯಾನು ತುಳುನಾಡ್ದಾಲು ಬೆಂಗಳೂರ್ದಾಲು ಅತ್ಯಾನ್ ಇರ್ ದಾಯಿ ಪನ್ಪುನು ಅಪ್ಪಗ ಮದ್ಮೆ ಅನಾಗ ಮನಸ್ಸು ಚೇಂಜ್ ಆತಂಡ ಓಲಾ ಆಯ್ತದುವೆ ಅಂದು ಓ ಅಂಚನ ಪಂಡ ಯಾನ್ ಪಂಡ ಇಂಕ್ ಕೆಲವು ಡ್ರೀಮ್ಸ್ ಇರ್ತೇನೆ ಹಂಗೆ ಕಲ್ಪೋಡು ಅಂಚದು ಕಲ್ತು ನೀನು ಅಂಡಲ ಜಾಬ್ ಮಲ್ಪೋಡು ಅಂಚೆ ಇಂಚ ಬರೀತಾನೆ ಬಟ್ ನೆಟ್ಟೆ ಬತ್ತಿ ಬೊಕ್ಕ ಪೂರ ಉಲ್ಟಾಂಡೆ ಇನ್ನು ಖಾಲಿ ಇಲ್ಲದ ಜವಾಬ್ದಾರಿನ ವಹಿಸೊಂದೆ ಆತಿ ಬೊಕ್ಕ ಪಿದೈದ ಲೈಫ್ ಡಿ ಅಂದ ಅಲ್ಲ ಅಚೀವ್ ಮಲ್ಪ ಹಿಂಗೆ ಆವೊಂದಿಚ್ಚಿ ಅದಕ್ಕೋಸ್ಕರ
ಈ ಮಂತ್ ಒಂಚೂರು ಕೆಲವು ಪ್ಲ್ಯಾನಿಂಗ್ಸ್ ಮತ್ತು ಉಂಡು, ಬಟ್ ನೆಕ್ಸ್ಟ್ ಮಂತ್ದು ಯಾನ್ ಮನೆಗೆ ಬಂದು ಕುಲ್ಲು ನಾಲ್ಕು ಅವೊಂಜಿ ಉಂಡು ಎನ್ನ ಮೈಂಡಿಡ್ ಈತ್ ಟೈಮ್ ವೇಸ್ಟ್ ಮಾಡ್ತೀನಿ ಅವು ಬೊಕ ನ್ಯೂಸ್ದಲ್ಲ ಆತೆ ಆ ನ್ಯೂಸ್ದಲ್ಲ ಬರ್ಪಂಡ ಹಿಂಗೆ ಕಾಲ್ಸ್ ಮತ್ತು ಬರ್ಪುಂಡೆ ಮಸ್ತ್ ಕೊಡ್ತು ಕಾತೆ, ಬಟ್ ಐಟ್ಲ ಡಿಸಪಾಯಿಂಟೆಡ್ ಆಗ್ತಾನೆ ಇಂಕ ಅದಕ್ಕೋಸ್ಕರ ನಾನು ಎರೆಗ್ಲ ಕಾಪುನ ಇಷ್ಟು ಜಿಗೆ ಅಕ್ಲಿಗೋಸ್ಕರ ಎನ್ನ ಟೈಮ್ ನಾನು ವೇಸ್ಟ್ ಮಾಡ್ತೊಂದು ಲಾತೆ ಅದಕ್ಕೋಸ್ಕರ ನಾನು ಎರೆಗ್ಲ ಕಾಪುನ ಅಂತ ಉಂಡೇಜಿ ಯಾಂಬಕು ಒತ್ತಿ ಬ್ಯಾಂಗ್ಳೂರ್ ಪೋಂಡಲ್ಲ ಮಲ್ಲೇಜಿ ಇಂಕೇನಾಡಲ್ಲ ಎನ್ನ ಲೈಫ್ಗೆ ಇಂಕೇನಾಡಲ್ಲ ಅವ್ರು ಆತ ರೀಲ್ಸ್ ಮಲ್ಪುನ ಸೂಪರ್ ಆತಂಡ. ಥ್ಯಾಂಕ್ ಯು ಸೋ ಮಚ್. ವನಸಾಂಡ್ ಕಲ್ಪರೆ ಸಪೋರ್ಟ್ ಇಜ್ಜಿರ ಹಸ್ಬೆಂಡ್ ಏನು ಹೊಂಡ್ಬುಣ ಅಗ್ಲಿಗೆ ಅಗ್ಲು ಬೆಂತಿನ ಕಾಸು ಉಂಡಾತೆ ಅಗ್ಲನ ಕೆಲವು ಕಮಿಟ್ಸ್ಮೆಂಟ್ಸ್ ಮಾತ್ರ ಉಂಡಿಲ್ಲ ಅದರ ಐಕ್ಯ ಆಪುಂಡು ಐಕ್ಯ ಆನಾಗ ನಮ್ಮ ಕೂಡ ಕೈಚಾಚಾರೆ ಆಪುಂಡ ಇದು ಯಾನ್ ಕಲ್ಪುಡುಂದಾಂಡಲ ಕೂಡ ಕಾಲೇಜ್ ಫೀಸ್ ಕಟ್ಟುಡು ಕೂಡ ಐ ಕೂಡ ಲೋನ್ ಮಲ್ಪುಡು ಒಂದೇ ಲೋನ್ ಬರ್ತಿಯಾರೋಗ ಏನೊಂದು ಇಜ್ಜೆ ಅಂಚದು ಕೂಡ ಯಾನ್ ಲೋನ್ ತೆತ್ತದು ಕೂಡ ಆಗಲ್ಲ ಮಂಡೇದ ಮಿತ್ ಪಾಡ್ರೆ ಇಂಕ್ ಇಷ್ಟ ಇಜ್ಜಿ ಇಲ್ಲಾಡ್ಲ ಆತೆ ಹೆಂಗೆ ಅವು ಕಲ್ಪೊಡು ಮಸ್ತ್ ಆಸೆ ಇತ್ತಂಡ, ಬಟ್ ಯಾನ್ ದಾಯ ಖಾಲಿ BA ಮಲ್ತೆ ಖಾಲಿ ಡಿಗ್ರಿ ದಾಯ ಮಲ್ತೆ ಪಂಡ ಐಕ್ಲ ರೀಸನ್ ಉಂಡು ಅದೇ ಪಂಡ ಎನ್ನ ಅಮ್ಮಗೆ ಬಂಗ ಕೊರ್ರ ಬಲ್ಲಿ ನಿಗೋಲ್ ನಂಬೋರ ಗೊತ್ತುಜ್ಜಿ ಎನ್ನ ಅಮ್ಮ ಇತ್ತಿನೇಟ ಒಂಜಿ ಲೋನ್ ಮಲ್ದಿಜೀರು ಒಂಜಿ ಲೋನ್ ಮಲ್ದಿಜೀರು ಒಂಜಿ ಗ್ರೂಪ್ಗೂ ಸೇರ್ದಿಜೀರಾರು ಅದೇ ಪಂಡ ಅಮ್ಮ ಅಂಚನೆ ಯಾನ್ ಫ್ರೀ ಟಿಪ್ ಕೊಡಿ ಕೋಲ ಮಂಡೆ ಹೆಚ್ಚೆ ಇಪ್ಪರ ಬಲ್ಲಿ ಬಂದು ಯಾನ್ ಬೊಕ ಎಂಕ ಯಾನ್ ಅವು ಕಲ್ಪೆ ಒಂದು ಕಲ್ಪೆ ಅನ್ಪಂಡ ಕೂಡ ಲೋನ್ ಹಾಪನು ಪಾಪ ಅಮ್ಮಗೆ ಮಂಡೆ ಹೆಚ್ಚೆ ಹಾಪಿನಿ ಐಕೆ ಯಾನ್ ಇತ್ತಿನೇಟ ವಾ ಲೋನ್ಲ ಮಲ್ತಿಜಿ ಲೋನ್ ಮಲ್ತದ ಅಮ್ಮನಕ್ಲೆಗ ಅಮ್ಮಗೆ ಬಂಗ ಕೊರ ಇಂಕ ಇಷ್ಟ ಇರ್ತಿಜಿ ಯಾನ್ ಅಂಚೆ ಅಲ್ಪ ಇಂಚೆ ಜೀವನ ಮಲ್ತೇನೆ ಅಂಚನೆ ಮೂಲು ಲೋನ್ ತೆತ್ತದ ನನ್ನ ಹಸ್ಬೆಂಡ್ಗೆ ಯಾನು ಬಂಗ ಕೊರ ಬಲ್ಲಿ ಬಂದು ಯಾನು ಮೂಲ ಲೋನ್ ಮಲ್ತಿಜಿ ಅಂಚದೆನ್ನ ಆಸೆ ಫೋನ್ ಕೂಡ ಪಂಡ ಒಂಜಿ ವರ್ಷ ಮುಟ್ಟ ಯಾನು ಐದು ಪಿದೈ ಬರನೆ ಬಾರಿ ಭಂಗ ಬತ್ತೆ ಪಂಡ ಈ ಮದ್ಮೆನ ಸಡನ್ ಮದ್ಮೆನ ಬೊಕ್ಕ ಅಲ್ಪ ಮುಲ್ಪ ಪಾತೆರ್ನ ಕೆಲವು ಜಂತ ಅವು ಮತ್ತ ಆನಗನೆ ಉಂಡತ ಅಲ್ಪ ಪೋಪಿನ ಬೇಲೆಗ್ ಬ್ಯಾಂಗ್ಳೂರ್ ಪೋತಿನ ಬೇಲೆಗ್ ಕೂಡ ಮಂಡ್ಯಾಗ ಶಿಫ್ಟ್ ಆಯ್ನಿ ಅಲ್ಪದ್ದು ಕೂಡ ಊರಿಗೆ ಬತ್ತೀನಿ ಮೂಲ್ ಬೇಲೆ ನಾಡ್ನಿ ಒಂದು ಪುನಃ ಆನಗನೆ ಉಂಡತ ಎಂಕ ಒಂಜಿ ವರ್ಷ ಕರಿಂಡೆ ಬುಕ್ಕ ಯಾನು ಪ್ಲ್ಯಾನ್ ಪಾಡ್ದು ವಾಡೆ ಯಾನು ಫಸ್ಟಿಗೆ ಏನು ಮದ್ಮೆ ಅದೇನು ಫಸ್ಟಿಗೆ ಪ್ಲ್ಯಾನ್ ಪಾಡ್ದು ಕಲ್ಪರ ಪೋಡು ಬಂದು ಅವು ಇತ್ತು ನೋಡ ಅವು ಅಪ್ಪಗೆ ಎಡ್ಡಾಯ್ತು ಅಪ್ಪಗೆ ಮಂಡಿಗೆ ಎರೆಗ್ಲ ಬರ್ಪುಜಿ ಇತ್ತೇನೆ ಅನ್ಸುನ್ ಐಕೆ ಬಂದ್ಪುನ ಕಲ್ಪುನ ಟೈಮ್ ಎಪ್ಪಲ ಕಲ್ಪೋಡು ಬಂದು ಮಲ್ಲೆಜಿ ಯೂಟ್ಯೂಬ್ ಪಿದಾಯಿ ಬೇಲೆಗ್ ಪೋಪುನದ್ದು ಬೆಂದ್ರೆ ಇಲ್ಲದ ಬೇಲೆ ಮನ್ಪುವರ್ ಯಾವುಜಿ ಅಂಚನೆ ಆಂಡಲ ಕೆಲವರ ಬರ್ಪುಣು ಪತ್ತಾಂಡ ಎತ್ತೇ ಬೇಲೆ ಮಲ್ಪುಲೆ ಇಲ್ಲದ ಬಟ್ ₹1 ಕಾಸು ಏರ್ಲ ಕೊರ್ತು ಜಿಂಡಲ ಮಲ್ಲೆಜಿ ಇಲ್ಲಾಡು ಆಂಡಲ ಕೆಲವರ ಬರ್ಪುಣು ವರ್ಸ್ ಬೇಲೆ ಪೋಪು ಜತ ಕುತೊಂದು ತಿನ್ಪತ್ತ ಅಂತ ಬರ್ಪುಣು ಏರ್ನಾಡಲ ಬರ್ಪುಣು ಗೊತ್ತಂಡಿ ಅಂಚ ಕರೆಕ್ಟ್ ಪಂಡಾರ್ ಓಕೆ ಗ್ರೇಟ್ ಆರ್ ಏರಮ್ಮನ ಅಂಚ ದಾಲಾಂಪುರ ನಮ್ಮನ ಹಣ್ಣೆಟ್ಟು ತಿಂದಿರ್ತೆ ದೇವರಿ ಏತ್ತು ದಿನ ಗೊಬ್ಬ ಅವರು ತೋಡು ಆತು ದಿನ ಗುಬ್ಬು ಆತು ಅಂಚ ಬೊಕ್ಕ ದಾದಾಂಡಲ ಎತ್ತನ ಪನ್ಪೆ ಅಂಚ ಎನ್ನ ಲೈಫ್ ಇಂಚ ಆತನಿತ್ತು ಒಂಜಿ ರಡ್ಡತ್ತು ಎನ್ನ ಲೈಫ್ ಮಸ್ತ್ ಉಂಡು ಪಂಡ್ರ ಬೋಂಡ ಈರಿಗೆ ಪನ್ಪರೆ ಅಂಚ ಕುಲ್ಲುದು ತಿನ್ಪ ಬಂದು ಇರೇಗ ಪನ್ಪೇರೆ ಅಂಚ ಕುಲ್ಲುದು ತಿನ್ಪ ಬಂದು ಪಂಡ್ ಕೆಲವು ಡೈರೆಕ್ಟ್ ಆದ ಬಂದೋಡಂದು ಇಜ್ಜತಾ ಇಂಡೈರೆಕ್ಟ್ ಆದ ಎಂಗ್ಲೆ ನಿಮ್ಮಂತನೆಲ್ಲ ಗೊತ್ತಾಪುಣತ್ತ ಅಂಚೆ ಬಲ್ಚಿ ದಯಕ್ ಇನ್ವರ್ ಪರ್ಸ್ನಲ್ ಲೈಫ್ ತವಾಗಿ ಬೊಕೇರಂಡ ಲೈವ್ ತೂಪುನ ಬೊಕ ಹೆಂಗೆ ಕುನ್ ಮಾಡ್ತೀನಿ ಚೇಚಿ ಬೋಡಿರಿ ನೀರು ಬೋಡ ಇನ್ನು ಪಿದಾಯತ ಪ್ಲೇಸ್ ಉಲಾಯ್ ಬರ್ರಿಜ್ಜಿ ನಾನು ಉಲಾಯ್ ಗಿರಿಗೆ ನೀರು ಒಳ್ಪಾಡ್ನು ಕಿಡಲೆ ಒಂಚೂರು ಮೊನೆ ತೋಚ್ಪಾಗ ಇನ್ನು ಎಂಕೆ ನುಂಗು ದಾದ ಅಂಡಲ್ಲ ಇತ್ತು ನುಂಗುಗ್ ದಾದನ್ನ ಮರ್ದಿತ್ತೆ ಬಲ್ಲೆ ಬಾಬು ನುಂಗು ತುಲಿ ಎಂಕ ಐಕೆ ಮುಟ್ರ ಮನ ಸಾಪ್ ಹೋಯ್ ಇದೇ ಬೋ ಆಶಾನೆ ಬಾಪ ಮೂವಿ ಎಂಚಾಂಡ್ ಸೂಪರ್ ಮೂವಿ ಮೇರು ಅನ್ಎಕ್ಸ್ಪೆಕ್ಟೆಡ್ ಆದ ಟಿಕೆಟ್ ಮಂತಿತ್ತೇರಾ ಸೊ ಅಂಚದ ಎಂಕ್ ದಾಲ ಮನ್ ಪರಾಯ್ಚಿ ಸಡನ್ ಎಪ್ಪೋ ಈನ ಅಂಜುಕ್ಲಿಗೆಲ್ಲವ ಅಂಜುಕುಲ್ಲ ಎನ್ನ ಬಾವೇರ್ಲದು ಮಂಚನೆ ಮಂತೊಂದು ಇತ್ತೇರು ಎನ್ನ ಹಸ್ಬೆಂಡ್ಲ ದಿಟ್ಟು ದಾದ ಪಂಡ
ದುಂಬೆ ಪಂದಿಪ್ಪ ಬುಕ್ ಮಲ್ಪುಲೆ ದುಂಬೆ ಪನ್ಲೆ ರೆಡಿ ಆಪ ಪಂದ್ ಕೆಲವು ಆಣು ಲೆಂಚ ಪಂಡ ಲೆತಂ ಪೋನಾಗ ಪೋಪು ಚೀರ ಲೆತಂ ಪೋಂದಿನ ದಿನ ಡೈರೆಕ್ಟ್ ಪ್ಲ್ಯಾನ್ ಮಲ್ಪೇರು ಸಡನ್ನ ಪ್ಲ್ಯಾನ್ ಮಲ್ಪೇರು ಸಡನ್ನ ಪ್ಲ್ಯಾನಾಗ ಆಗ್ಲಿಕ್ಕೆ ರೆಡಿ ಆದ್ ನಮ್ಗೆ ಕುಳ್ದಿಪ್ಪುಡು ಇಜಿ ನಾವು ಕುಳ್ಳ ವೆಚ್ಚಾಪ ರೆಡಿ ಆತಜಿ ಲೇಟ್ ಆಡು ಅಂಚೆ ಇಂಚೆ ಅಂತ ಸೊ ಹಿಂದೆ ಸಡನ್ನ ಪ್ಲ್ಯಾನ್ ಮಂತೀರು ಸಡನ್ನ ಪೋಯ್ ಬೊರಣಿ ಪಣೊಂದುಲ್ಲ ನಾಗರ ಪಂಚಮಿಗೆ ಸಿಕ್ಕುಜಿ ಟಿಕೆಟ್ ಪಂದು ಮೇರೆಡ ಪೋಯ್ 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 ಯಾನ್ ಅಂಗಡಿ ಹಿಡಿದು ಟಿಕೆಟ್ ಖಾಲಿ ಇತ್ತು ನಂಗೆ 2-3 ಪೋಯ್ ಪೋಯ್ ಬತ್ತೀರು ಇಲ್ಲ ಬತ್ತೀನಿ 2 ಗಂಟೆಗೆ ಶೋ ಸ್ಟಾರ್ಟ್ ನಮ್ಮ ಮುಲ್ತುರ್ದು ಕಾರ್ಲ ಪೋರಿ ನಮಕ್ ಅರ್ಧ ಮುಕ್ಕಲ್ ಗಂಟೆ ಪೋಡು ಅರ್ಧ ಗಂಟೆ ಯಾವು ಜಾಸ್ತಿ ಪಂಡ ಸ್ಪೀಡ್ ಪೋಯಡ 1/4 ಗಂಟೆ ಯಾವು ಮೇರೊಂದು ಬುರ್ದು ಲಕ್ಕದು ಪೋಪೇರು ಎಂಕು ಪೋಡಿಗೆ ಅವಳ ತ್ರಿಬಲ್ ರೈಡಿಂಗ್ ಅಲ್ಲಿನ ಮೈತಿದಿಗೆ ಬಂದಾತನು ಮೂವಿಗೆಲ್ಲೇ ಸಂಪೋಪ ಬಂದ ಅಲ್ಲಿಂಗ್ ಲೇಸು ಪೋಯ್ತಾನೆ ಅಲ್ಲಿಗೆಲ್ಲ ಬೇಜಾರಪ್ಪ ತ್ರಿಬಲ್ ರೈಡಿಂಗ್ ಪೋತ ಅವಳ ಮೇರೆ ಕೊಂಚ ಅಮ್ಮ ಸಾರ ಪೋಯಿ ಗಂಟೆ ತಾಂಡುತುಲ ಪೋಯ పోదుల ఆతు ధర్మ పోదుల వేస్ట్ తిక్కిచి వెయిట్ మల్పర పండేರಿಗೆ ತೂಪ ಏನು ವೆಯ್ಟ್ ಮಲ್ಪಲೆ ಮಾತೆಲ್ಲ ಟಿಕೆಟ್ ಆಗ್ಬೇಕು ತೂಪ ಉಂಡ ಬಂದ ಬಂಡೇರಿಗೆ ಐಕ್ ಇಜ್ಜಿ ಬೊಕ್ಕ ಲಾಸ್ಟ್ ಬಂಡೇರಿಗೆ ಇಜ್ಜಿಂದ ಬೊಕ್ಕ ಎಕ್ಸ್ಟ್ರಾ ಚೇರ್ ಬರ್ದು ಕೊಡ್ಪೆ ಮನ್ಪೇರಿಗೆ ಅವು ಲೋಕಲ್ ಚೇರ್ ಮಾತೆ ಇಟ್ಕೊಳತ್ತೆ ಅವು ಬರ್ದು ಕೊಡ್ಪೆ ಮನ್ಪೇರಿಗೆ ಅವು ಬರ್ದು ಈಗ ನಿಕ್ಲ ಮಾತು ಕಾಸು ಕೊರುಡು ಅಡ್ದು ಬೊರ್ಚಿ ಬಂದ ಮೇಲೆ ಕ್ಯಾನ್ಸಲ್ ಮಾಡ್ತು ಬತ್ತೇರು ಬೊಕ್ಕ ಕೂಡ ಸಡನ್ನ ಪ್ಲ್ಯಾನ್ ನೆಕ್ಸ್ಟ್ ದಿನ ಯಾನ್ಲ ಮೊಲ್ಲ ಬಂಡ ಈ ರೀತಿ ನಾನು ಏಪ ಪೋಪಿಂಗೆ ನಾನು ಒಂದು ತೂಕ ನಾನು ಎಂಜಿ ಬಿನಿ ಓಡಾಡ್ತು ಎಂಜಿ ಬಿನಿ ತೂನಾಗ ನಾನು ನೆಕ್ಸ್ಟ್ ಕಾಂತಾರ ಫಿಲ್ಮ್ ಎಲ್ಲ ಬರೋ ನನಗೆ 15 ಬೊಕ್ಕ ಹೆಂಗೆ ನ್ಯೂಸ್ ಬರ್ತಲ್ಲ ಬೊಕ್ಕ ಹೆಂಗೆ ಗೊತ್ತುಜಿ ಕಾಂತಾರ ಫಸ್ಟ್ ಬರೋ ನನಗೆ ಐಕಾದು ನಾನು ಒಂದು ಪೋಂಡ ನಾನು ಕಾಂತಾರ ಕೂಡ ತೂವರುಂಡು ಮುಂದೆ ತೂಯಿಚಿನ ಬೊಕ್ಕ ಕಾಂತಾರ ಮಿಸ್ ಆಂಡ ಕೂಡ ಐಕೋಸ್ಕರ ಯಾ ಪಂಡ ಪೋಪುರಂಡ ಪೋಯ್ಜಿನಿ ಅಲ್ಲ 2 ಜನ ಪೋದ್ ಬರ್ಪ ಅಂದ್ ಪಂಡ ಐಕೋಸ್ಕರ ಬೊಕ್ಕ ಮೇರು ಸಡನ್ನ ಪ್ಲ್ಯಾನ್ ಮಾಡ್ತದು 6 ಗಂಟೆ ಪೋಯಿ ಅವಳ ಕೂಡ ಬೊಕ್ಕ ಯಾನ್ ಬಸ್ ಇಟ್ಬೋದು ಅಕುಲ್ ಬೈಕ್ ಇಡ್ಬತ್ತು ಅಲ್ಲೇನು ಅಲ್ಪದಲ್ಪ ಉಡುಪಿಡಿತ್ತೋಳು ಅಲ್ಲೇನು ಲೇಸ ಬರ್ತದು ಕೂಡ ಕಾರ್ಲ ಮುಟ ಪೋತ ಎನ್ನ ಕೂಡ ಬೈಲೂಡು ಬಸ್ ಪೋನಾಗ ಉಂದು ಏನ ಟಯರ್ ಪಂಚರ್ ಎಂಕಲ್ನ ಬಸ್ ಒಂಜಿ ರಡತ್ತು ಮೇರ್ ನಂಗೆ ಗೊತ್ತುಂಡ ಪೂರ ಆಣ್ಲ ಅಂಚನೆ ಅಮಸರೆಡು ಕುಡುದು ನಂಗೆ ಕೆಲವು ನೆಕ್ಸ್ಟ್ ಏದು ಪಾತಿರ್ಬೇಕು ಸಾರಿ ಲೇಟ್ ಆಂಡು ಬಂದಾಗ ಸುಮಾರು ಆಂಡು ಪಾತಿರ್ದಮ್ಮನ ಇಟ್ ಈಸ್ ಕನ್ನಡ ಅಮ್ಮ ಎಸ್ ಕನ್ನಡ ನೋ ಕನ್ನಡ ನೋ ದಿಸ್ ಲ್ಯಾಂಗ್ವೇಜ್ ಈಸ್ ತುಳು ಎನ್ನಡ ಮೊಬೈಲ್ಡ್ ನೆಟ್ ಪ್ಯಾಕ್ ಇಜ್ಜಾಂಡ್ ಅಂಚ ಓಕೆನಾ ಓಕೆ ಏತು 1 ಗಂಟೆ ಅಂಡ ಎಂಚು ಉಳ್ಳಾರ್ ರೆಸ್ಟ್ ಮಲ್ಪುಲೆ ಹುಷಾರುಳ್ಳೆ ಸದ್ಯಗಿತ್ತು ಓಲ್ಲೇರು ಪೂರ ಬೇಲೆ ಕಾಲೇಜ್ ಕಾನ್ಸೆಪ್ಟ್ ಟೀಮ್ ಹಾಯ್ ದಾದ ಕಜಿಪು ಟೊಮೆಟೊ ಸಾರು ಕೋರ್ದ್ ಸಾರು ಕೊಡದು ಅಲ್ಲಿ ಹಾಲ್ ಟಿಕೆಟ್ ಪತ್ತಾರ ಪೋತು ಯು ಆರ್ ಲುಕಿಂಗ್ ಸೋ ಕ್ಯೂಟ್ ಟುಡೇ ಥ್ಯಾಂಕ್ ಯು ಸೋ ಮಚ್ ಸೂಪರ್ ತೋಜುವರ್ ಗುಂಡೀನಿ ಅಂದ ಥ್ಯಾಂಕ್ ಯು ದುಮ್ಮುಂಡು ಇದು ಖುಷಿಯಪ್ಪ ಮರಿ ದುಂಬರ್ ನಂಗೆ ಬಸ್ಸಾಕ್ನಿ ಕಿರಿಕಿರಿ ಆತ ಇಲ್ಲದಲ್ಪಲಾತೆ ಕಿರಿಕಿರಿ ಹಿಂಗೆ ಜಾಗಲ್ಲಿ ಇರ್ಬರು ಎತ್ತು ಸರಿ ಜಾರ್ದು ಬೋರ್ದಂದು ಲೆಕ್ಕ ನೇಜಿಗುತ್ತಂದ ಅಪ್ಪಳು ದಾಂಡಿ ಚಾಚಿ ಮಂತೀನಿ ಗಟ್ಟಿನಿದ್ಲನೆ ಗಟ್ಟಿನಿದ್ಲ ಬೋದು ನಿಜಗ ಮೂಲ್ ಚಾಚಿ ನಾವು ಉಪದ್ರ ಗೊತ್ತು ಡೋಂಟ್ ವರಿ ಸೀಸ್ ಓಕೆ ಇತ್ತೆ ಒರ್ತಿ ಇಪ್ಪುನ ಹಾಂ ಒರ್ತಿ ಎಂಗೆ ಇಷ್ಟ ಏನು ಒರ್ತಿ ಬಿಡ್ಬೇಡ ಮಸ್ತ್ ಇಷ್ಟ ಹೆಂಗೆ ಕಾಂಡ್ರೆ ಬೈಯ ಮುಟ್ಟು ಒರ್ತಿ ಎನ್ನಾತಿಗೆ ಅಂಬೆಲ್ಲ ಅಂತಂದು ಎನ್ನಾತಿಗೆ ಏನು ಎಡಿಟಿಂಗ್ ಅಂತದ್ದು ಹಿಂಗೆ ಬಯಡ್ ಬೊಕ್ಕ ಶುರು ಪಂಡ ಈ ನಾಡಲ್ಲ ಅಲ್ಪ ಮುಲ್ಪ ಏರ್ನಾಡಲ್ಲಿ ಚೊರೆ ಒಂದಿಪ್ಪುನದ ಅಗಲಗಲ್ಲಾಡೆ ಅಂತದೆ ಹೆಂಗೆ ಕಿರಿಕಿರಿ ಅಪ್ಪನ ಹಿಂಗೆ ಎಲ್ಲ ಜನ ಖುಷಿ ಅಪ್ಪನ ಇರ್ ಮಸ್ತ್ ತೋರ ಹತ್ತಾರ ಸಿಸ್ ಇಜ್ಜಿ ಈ ಡ್ರೆಸ್ ಉಂಡತ್ತ ಮಸ್ತ್ ಲೂಸ್ ಐಕ್ಯಾನು ತೋರ ಹಾತೇಜಿ ಸಾಪುರಲ್ಲ ಅವೇ ಚೇಚು ಪಾಪಡು ಹೇಳ್ತಲೆ ಒಂಡೆ ಜೋರತ್ತದ ಇದು ಇತ್ತೆ ಇಲ್ಲ ಕುಲ್ಲು ಜರ ಸ್ವಲ್ಪ ಹಾತೇನತ್ತೆ ಹಾತೀರಿ ನಿದ್ದೆ ಹಾಕೊಂಡು ಓ ಬಂಗಳಿ ಓ ಮಿಮ್ಮಿ ಬರ್ತಿಲ್ಲ ಮಿಮ್ಮಿ ಬೇಡ ಮಮ್ಮಿ
ಭಯ್ಯ ಹೋಗಿ ಮಾಡಿದ್ದಿ ಬೋರ್ ಆತಿ ಏರ್ಲೆಜ್ಜಿಂಡ ಬೋರಿಜ್ಜಿ ಇನ್ ಖುಷಿಯ ಇರ್ ಮಸ್ತ್ ತೋರ ಆತಿಜಿ ಇರೇಗ ಬೋರಿಂಗ್ ಆಪುಜೆ ಇಜ್ಜಿ ದಾನೆ ಸಿಸ್ ಲಾಗ್ ಕರೆಕ್ಟ್ ಪಾಡ್ದಿಜ್ಜಾರು ಸಾರಿ ಪಾಡ್ವೆ ಇಂಕ್ ಹುಷಾರಿಜ್ಜಿ ಇಂಕೋಡೆ ಬಂಜಿ ಫುಲ್ ವ್ಯಾನ್ ನಿಗ್ಲೆ ಗೊತ್ತಾಪುಣ ಅದ ಪುಣ್ಣಲ್ಲಿ ಮಸ್ತ್ ಬಂಜಿವೆ ಇಂಕೋಡೆ ದಾನೆ ಸಿಕ್ಸ್ ಲಾಗ್ ಪಂಡೆ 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 ಓದ್ನವೇನು ಓದ್ವೆ ಲೈವ್ ಲಾಂಗ್ ಟೈಮ್ ದಾನೆ ಲೈವ್ಲ ಲಾಂಗ್ ಟೈಮ್ 1 ಗಂಟೆ ಅವತ್ತು ಬೋರ್ ಆಪುಂಬಕ್ಕೆ ಹಿಂಗೆ ಅನ್ಕೊಂಡೆ ಬೋರ್ ಆಪುಜಿ ಬಂಡೆ ಕೂಡ ಬೋರ್ ಆಪುಂಡು ಬಂದು ಪರದ ಪನ್ ಪರೀರ್ ಇಜ್ಜಿ ಅಂಚದಲ್ಲಿ ಇಜ್ಜಿ ಇನಿ ಬೇಲೆ ಪೂರ ಆತನು ಅಂಚ ಬೋರ್ ಆಪು ಬೇಲೆ ಎತ್ತನು ಬೋರ್ ಆಪು ಕೋಡೆದ ಕೋರಿ ಕೈಪುಂಡ ಕೋಡೆದ ಟೊಮೆಟೊ ಸಾರು ಉಂಡು ಟೊಮೆಟೊ ಸಾರು ಇಷ್ಟ ಯಾನ್ ಟೊಮೆಟೊ ಸಾರು ಉಂಟು ಕೋಡ್ದ ಕೈಪು ಹಿಂಗೆ ಇಷ್ಟ ಆಪ್ಚಿ ಬೊಕ್ಕ ಹಿಂಗೆ ಬಂಜಿಲ್ಲವೇನೆ ಹೀಟ್ ಆಪುಂಡು ಜಾಸ್ತಿ ತಿನ್ಪುನೇ ಇಜ್ಜಿ ಒಡಿಗೆ ಹೀಟ್ ಆಪುಂಡು ಆಂಡದ ತಿನ್ಪುಜಿ ಇಂಕ ಒಂದು ಮೈಂಡ್ ಸೆಟ್ ತಿನ್ನ ಅಂಚ ಆಪುಡು ಅಪ್ಪ ಬೊಕ್ಕ ದುಮ್ಮುರ್ದು ತೋರ ಆತಾರೆ ಏತ್ KG ಉಳ್ಳಾರು ಯಾನ್ 52 ಮೋಸ್ಟ್ ಏರ್ಮಾ ಒಂದು ನಿಮಿಷ ಮೊಬೈಲ್ ಎದಿತ್ತು ವಾಡ್ನಿ ಮರೆ ಪಿಚ್ಚೆ ಕಾಮ್ ಈನಾ ಏರ್ ಮರೆ ಏರು నీకు నవిలు బత్తిని నంజాపు మళ్ళా నంజిదాలు మరి నవిలు బత్తినల్ల ముడిపుజలు నేను దాదాలు నవిలు పోంది ఉండాలి రడు మూజి అక్కల బరందులు లేరు వాళ్ళ ఫ్రెండ్ ఎంచినా ఎంచినా ವಿಜಯನಾ ಬಗಲ್ ಈನ ಈನ ಚಲ ಹಾಗೆ ಅಲ್ಪ ಪೋಂಡಲಾಗಿ ಒಳ್ಳೆ ನಮಿತ್ತು ಈನ ವಿಷಯನಾ ಬುಡ್ರಜ್ಜೆ ಕುಲ ಬುಡ್ಡ ನೀ ನಾಳೆ ಅಂತ ಬುಡ್ರಜ್ಜಿ ಬಾರಿ ಜೋರ್ಲೈ ಬಾಬುಗೆ ಅಗ್ಗಿದತ್ತಮ್ಮ ನಣಿ ಅತ್ತೆ ಬಾಬು ಬೇಗ ಅಗ್ಗಿನತ್ತಮ್ಮ ಈರಷ್ಟಿಗೆ ಕಾಲು ಮಲ್ಪೋಚಿ ಅತ್ತೆ ಬಾಬು ಇಡೀ ಅಗ್ಗಿನತ್ತಾಳು ತುಜುಬುಳ್ಳಮ್ಮ ದೇ ಒಂದು ಅಗ್ಗಿನ ಬೊಕ್ಕ ಒಂದು ಕೆಬಿ ಪರ್ತೀನಿ ಅನ್ನೋ ವಿಡಿಯೋಡು ಪಾಡುವೆ ನೆತ್ತಿರ ಬಲ ಬಲ ಹರಿಯೊಂದಿತ್ತಂತ ತೋಚ್ಪಾಗ ಅವೇ ಅಲ್ಲಿಗೆ ನ್ಯಾಯ ಕೊರ್ಪಾಗ ಇಲ್ಲಿ ಕೂಚಿಲೆ ಹಿಂಗೆ ಶೇಕೆನ್ ಗೊಲ್ಲ ಕೂಚಿಲೆ ಹಾಂ ಶೇಕೆನ್ ಕೂಚಿದ್ದು ಕೊರಡು ಕುಲ್ಲೋಡು ಉದಾಸೀನ ಅನ್ಪೆರಜ್ಜಿ ಕುಲ್ಲೋಡು ಅಲ್ಲಿಗ್ತಿಲ್ಲ ನಂಜಾ ಬಂದಿಲ್ಲ ಮಲ್ಲ ನಂಜಿ ಪೆಟ್ಟು ಶೇಕೆನ್ ಕೊಲ್ಲ ಬುಪ್ಪು ನೀನಿಕ್ಕೆ ಇರುತ್ತೆ ಶೇಕೆನ್ ಕೊಲ್ಲ ಬಡ ಹಾಪುಂಡೆ 1 ಗಂಟೆ ಆಯ್ತು ಜೊತೆ ಒನಸಂಡೆ ದಾದ ಸ್ಪೆಷಲ್ ಮಾಡ್ತಾರೆ ಸೀಸ್ ಕೋರ್ದ ಕೈಪು ಈರು ಜಾಬ್ ಪೋಲೆ ಸೀಸ್ ಜಾಬ್ ಪೋಪೆ ಈ ಮಂತ್ ಕೆಲವು ಪ್ಲಾನಿಂಗ್ಸ್ ಉಂಡು ವೈಬೊಕ್ಕ ಖಂಡಿತ ಪೋಪೆ ಕುಲ್ಲು ಜಿಲ್ಲೆ ದಾದಾಂಡ್ ಪಂಡ ಈ ನವಿಲು ಬತ್ತೀನಿ ಐಕ್ ರೂಬಿ ಬೊಬ್ಬೆ ವಾಡ್ನಿ ಎನ್ನ ಮೊಬೈಲ್ ಸ್ಟಿಕ್ ಇತ್ತಿನ ತಿರುತ್ತು ಬಾಡ್ನಿ ಚಂಪಿ ಪಂಡ ಆಲ್ ಮೊಬೈಲ್ ಕಬ್ಬೆ ಫಸ್ಟಿಗೆ ಮುರಣಿ ಸರಿ ತುಂಬ ಇದ್ದೆ ಮೊಬೈಲನ್ನು ಕೂಡ ಕಬ್ಬೆ ಮಾಡ್ತಾಳೆ ಓಲೆ ನೋಲಾಂಡು ಗುಡ್ದರ್ ಕಂದತ್ ನಿಂಕುಲ ಜಾಬ್ ಪೋಂಡ ಇರೆಗ್ ಈತ ಟೆನ್ಷನ್ ಇಪ್ಪುಜಿ ಜಾಬ್ ಟೆನ್ಷನ್ ಪೂರ ಮರ್ತು ಪೋಪುಂಡು ಎಸ್ ಕರೆಕ್ಟ್ ಅವು ಗೊತ್ತು ഞാനಪ್ಪಗ ಕಂಪನಿ ಪೋನಿತ್ತು ದಾಲ ಬೇಲೆಲ್ಲ ಜಾಸ್ತಿ ಅವಂದಿತ್ತಿಜಿ ಬೊಕ್ಕ ಎಫರ್ಟ್ ಎಲ್ಲ ದಾಲ ಇಜ್ಜಿ ಪೋದು ಬೇಗ ಬರೋಂದಿತ್ತೆ ಜ್ಯೋತಿ ಕುಲ್ಲಲ್ ಹಾಯ್ ಹೆಲೋ ಭರತ್ ಕೆ ಹಾಯ್ ಹೆಲೋ ಎನ್ನಂಜಿ ಪುಚ್ಚೆ ಇಜ್ಜಿ 10 days ಆಂಡ್ ನಲ್ಲ ಬಜ್ಜಿ ಮಸ್ತ್ ಮೋಕೆದ ಪುಚ್ಚೆ ಐಕೆ ಅನ್ನ ಕಿಟ್ಟಿ ಬಂದು ಲೆತ್ತೊಂದಿತ್ತೆ ಮಸ್ತ್ ಬೇಜಾರಾತುಂಡು ಪಾಪ ಓಂಡ ಏತ್ ನಾಡಿಯೇ ಎಂಕ್ಲಿಲ್ಲ ಒಂದು ಪುಚ್ಚೆ ಬೈದು ನಾವು ಇನ್ನನೇ ಅದಿಪ್ಪು ಒಕ್ಕಳ ಕಂಡೆ ಎಂಕ್ಲಿನಾಡು ಕೋಡ ಒಂಜಿ ಪುಚ್ಚೆ ಬತ್ತಿತ್ತೇನೆ ಇಲ್ಲ ಗೆಡ್ಡೆಗೆತಾ ಸೊ ಕೋಡ ಪುಚ್ಚೆ ಬತ್ತಿತ್ತೇನೆ ಒಂಜಿ ಇನ್ನಿಜ್ಜಿ ಮಾತ್ರ ಪಾಪ ಸೊ ಅಪ್ಪು ಕಂಡ ನರುವಂಟೆ ಕಡ್ಡಿ ಓ ಅಮ್ಮ ತಾಯಿ ಸ್ಟಿಕ್ಕನ ಅಗ್ಗಿಂತಲಿ ಅಮ್ಮ ಬೊಕ್ಕ ದಾಯಿಗ್ ಮಾರ ಇದ್ದೆ ಬೊಚ್ಚ ಅನ್ನ ಮತ್ತ ಮಲ್ಪುವ
ಆಲೆ ಸ್ಟಿಕ್ಕನ್ನು ಕಟ್ ಮಾಡಿ ಒಂದು ಆಲೆ ತಿಕ್ಕದು ಬಿಡ ಆಲೆ ಬಲ್ತೊಂದು ಕೇಟಿ ಮಣ್ಪಡೆ ಬಳ್ಳೆ ತೆಂಚ ಮಟ್ಟ ఈడన్నీ మంపుడు అంతే ఇదే గన్నే అప్పుడు ఈడన్నీ అప్పుడు ఇదే గన్నే అప్పుడు ఇక్కడ బోర్ ఆపు జరకి మొగలు బిడ్డ ఇప్పుడు ఎంచి నువ్వు బోర్ ఆపు ఉందొంజా బొగ మూలొంజా బొగ మూలొంజా ಇಂಚಿನ ಬೋರಪ್ಪನ ಬನ್ನಿ ಒಂದು 24 ಗಂಟೆ ಎನ್ನ ಪಿರೋ ಹೊಡೆದೆ ಮಾರಿ ಬಾಲೆದ ಲೆಕ್ಕ ತುಳ ಕುಡ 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 ಸ್ಟಿಕ್ ಗಡ್ದಿಪ್ಪೆ ಮಾಡಿ ಜ್ಯೋತಿ ಹಾಯ್ ಆಂಡ್ ಈ ವರ್ಕ್ ಫ್ರಮ್ ಹೋಮ್ ಮಲ್ತೊಂದು ಇತ್ತಿದ್ದಾರೆ ಏ ಮಲ್ತೊಂದಿದ್ದಾರೆ ಯಾನು ಅಪ್ಪಗಪ್ಪಗ ಮಲ್ಪುವೆ ಟೈಮ್ ಇಪ್ಪುಜಿ ಎಂಕ್ ಎಡಿಟಿಂಗ್ ಅವು ಮತ್ತೆ ಇಪ್ಪುಡದ ಐಕ್ ಮಲ್ಪರ ಪುಪ್ಪುಜಿ ನಿಕ್ಲಿಗಿನ ಮಂಡೆ ಪೆಟ್ಟ ಪಪ್ಪರಿಂಚೆ ಚೆಂಬ ಇಡಲ್ಲ ಇದಲ್ಲ ಅಲ್ಲಡೆ ಪೂರ್ಚಾರ ಸರಿಜ್ಜೊಲ್ ಸಿಸಿ ಒಂಜಿ ಡೌಟ್ ಇನ್ನು ಮದ್ಮೆ ಆಪುನ ದುಂಬು ಇತ್ತು ಇಲ್ಲಾಡ್ ಕೆಲಸ ಈರು ಮಲ್ತೊಂದಿತ್ತೀನಿ ಪಂಡ ಮದ್ಮೆ ದುಂಬು ಇತ್ತು ಇಲ್ಲದ ಕೆಲಸ ಈರು ಮಲ್ತೊಂದು ಇತ್ತಾರ ಅಂದಕೇಂದು ಈತ್ ಮಲ್ತೊಂದು ಇತ್ತೀಚಿ ಆತು ಅತ್ತಿ ಈರು ಲಾಗಡ್ ಸ್ವಿಚ್ ಬೋರ್ಡ್ ಕ್ಲೀನ್ ಮಲ್ಪುನಾಗ ಆಫ್ ಮಲ್ಪೆರೆ ಆಪುಚ ಅವು ಸ್ವಿಚ್ ಬೋರ್ಡ್ ಕ್ಲೀನ್ ಮಲ್ಪುನಾಗ ಆನ್ ಆಪುಂಡತ್ತು ಸೊ ಮೀನು ಸ್ವಿಚ್ಚು ಬಂದು ಮಲ್ಪೊಡಿತ್ತ ಇಡ್ಡ ಮಂಡೆ ಪೋಯ್ತು ಸಾರಿ ಅಯ್ಯೋ ಪಾಪಯೇ ಕ್ಯೂಟ್ ಉಂಡು ಅಂದ ಕ್ಯೂಟ್ ಉಂಡು ಅಪ್ಪಲೇ ಓಡಂಚು ಪಟ್ಕೆ ಅಂತ ಹೊರಡಿಲ್ಲ ಇಂಚಿನ ಅಲ್ಪ ಅಲ್ಪ ಜಗಲಿಡು ಮೈತಿ ಇಜ್ಜಿ ಸಿಸ್ ಇರ್ನ ಹಸ್ಬೆಂಡ್ ಇಲ್ಲಾಡಿ ಈರು ಮಲ್ತೀನಿ ಅತ್ತ ಕೆಲಸ ಅಂದ ಬೊಕ್ಕ ಅಸ್ಸನ್ ಒಳ್ಳೆರೇ ಎಲ್ಲ ಮನೆ ಫ್ರಿಜ್ 24 ಮೆಂಬರ್ಸ್ ಉಳ್ಳೇರು ಬಟ್ ಮಲ್ದಿನಾಗುಲೇ 4 ಜನ ಕಮೆಂಟ್ ಮಲ್ಪೇರು ಬೊಕ್ಕೋರು ಇದೆಲ್ಲ ಕೂತೊಂದು ಪೇರು ಈನ ಮಲ್ತೊಂದಿಲ್ಲೇರು ಈನ ಪಾತಿರೊಂದಿಲ್ಲೇರು ಅಪ್ಪ ಒಡಿಗುಮ್ಮ ಬಾಯಿಡಿ ನೆನಪ ತುಂಬೋನುಂಡು ಸೋನು ಮೋಲೊಂದು ಜೋಡಿ ಹೊತ್ತಲ್ಲ ಅಂದು ಗೊತ್ತಿತ್ತೆ ನನ್ನ ಮೊಲೆಲ್ಲ ಕಟ್ಟಪಾಡು ಸಂಕೋಲೆ ಇಜ್ಜಿ ಓಡಾಡ ಪೂಜೆ ಡಾಟಾ ವಾರ್ನಿಂಗ್ ಕೊರೊಂದು ನಿಂಕ್ ಮೆಲ್ಲ ಮೆಲ್ಲ ಕೋಡೆದ ಪೂಜೆದ ಲಾಗ್ ಎಲ್ಲ ಬರ್ಪುಂತುಲೆ ಓಡೆ ಪೋತೀನಿ ಅಕ್ಕೆ ದಾದ ತುಂಬೊಂದು ಬರ್ತೀನಿ ಬಾಯ್ಡಿನಾ ತುಕಿ ಅಕ್ಕೆ ತುಕ ಬಾಯಿ ತುಕ ಅವೀನಾ ಚಿ ಬೋಳೆ ಹಾಳತಿನ ಬೋಳೆ ಚಿ ಆಂದ ದಕ್ಕೆವು ಬೊಡ್ಚೆವು ನಮಗ್ ದಕ್ಕಿ ಈ ಲೇಟ ವನಸ್ ಮಲ್ಪುನ ಅಂದು ಒಂಜರೆ ಕರೆಕ್ಟ್ ವನಸ್ ಮಲ್ಪೆ ಹಾಯ್ ವನಸ್ ಅಂಡಿ ದಾದ ಸ್ಪೆಷಲ್ ಮಲ್ತಾರ ಸ್ಪೆಷಲ್ ದಾದ ಮರೆ ಕೋರಿ ವರ್ಕ್ ಮಲ್ತೊಂದು ಲೈವ್ ತೂಪಿನಿ ಅಂದೆ ಥ್ಯಾಂಕ್ ಯು ಬೋಳೆ ತಿನ್ಪಿರದು ಈರಂಡ ಹಾಳತಿನ ಕಕ್ಕು ಬತುಲ ತುಲ ಅನ್ಯ ಮಲ್ಪೋರ್ ಚಂಚಪುರ ಕಕ್ಕು ಬಯ್ಯೆ ಇಷ್ಟ ನೀರಿಗೆ ಬೋಲೆ ಮಂಜಿ ಬಾಡು ಜನಂದ ಇದೇ ದಾದ ಬೋರ್ಡು ನಾಯಿಲ ಪುಚ್ಚಲ ಗೊಬ್ಬರ ಬಲ್ಲೆ ಅನ್ಪೇರು ನೆತ್ತ ಬಗ್ಗೆ ನಿಂಗಲು ಈನ ಪನ್ಪರ್ ಶಿ ಇಂಕ್ ನೆತ್ತ ಬಗ್ಗೆ ಒಂಜಿ ಪಾನೋಡು ನಿಂಗಲು ದೇ ಲಡಯ ಅತ್ತ ಗೊಬ್ಬುನ ಇನ್ನೊಂದು ನಿಂಗೆ ಗೊತ್ತಿಚ್ಚಿ ನಾಯಿಲ ಪುಚ್ಚೆಲ್ಲ ಅಡೆ ಮಲ್ಪಿರ ಬಲ್ಲಿ ಪನ್ಪೆರತಾ ಐಕ್ ನಿಗಲ್ಲ ಈನ ಒಪಿನಿಯನ್ ಅಂದು ನಿಂಗೆ ಪಾನೋಡು ಬಲ್ಲಿ ಪನ್ಪೇರಿ ಎಂಗ್ಲಿಲ್ಲ ಬಲ್ಲಿ ಉನ್ಪೇರಿ ನಾಯಿಲ ಪುಚ್ಚೆಲ್ಲ ಮಸ್ತ್ ಕ್ಯೂಟ್ ಉಂಡು ಥ್ಯಾಂಕ್ ಯು ಸಿಸ್ ಇನ್ನ ಹಸ್ಬೆಂಡ್ನ ಇಲ್ಲ ಮ್ಯಾರೇಜ್ ದುಂಬು ಹಸ್ಬೆಂಡ್ ಅಮ್ಮ ಕೆಲಸ ಮಲ್ತೊಂದಿತ್ತೇರಾ ಅಂದ ಐತ ದಾದ ಪುದಾರ್
ನಾಯಿಗೆ ಪುದಾರು ದೀತಿಜಿ ನನ್ನಲ್ಲ ದಾದ ದೀಪನ್ ಗೊತ್ತುಜಿ ಪ್ಲ್ಯಾನ್ ಮಲ್ತೊಂದುಲ್ಲ ಅಲ್ಲಿ ಆ ಪುಚ್ಚೆದ ಪುದಾರು ಚಂಪು ಬಂದು ದೀತೀನಿ ಬೊಕ್ಕ ಒಂದು ನಾಯಿದ ಪುದಾರು ರೂಬಿ ಗೊತ್ತುನ್ನದ ಏ ಅಮ್ಮಣ್ಣು ಅಂಜಲ್ಪೆ ಶೀ ಓ ದ್ಯಾವರ ನೀವು ಒಲ್ತು ಕನ್ನತ್ತಿನ ಒಂದೇನು ಮಾತಾ ಕಕ್ಕುನ್ ಮತ್ತೆ ಗ್ಯಾರಂಟಿ ಏನು ಮಾತೆ ಅಲ್ಲಿಗತ್ತು ವರಾನೆ ದಾದ ಅಪ್ಪುನ್ ತೂಪ್ರಯಾನಿತ್ತೆ ಏರ್ ಅಂಚಿಂಚು ಪೋರೆಜ್ಜಿ ಬೊ ಬ್ಯಾಡ್ ಇರ್ ಬಲ್ಲೇಡಿ ಬಲ್ಲೇಡಿ ಬಲ್ದೆ ಬಲದೆ ಎಂದೆ ಬರ್ಪುಣ್ ಮಾರೆ ಬಲ್ಲಮ್ಮ ಇಡೆಯಲ್ಲ ಇಡೆಯಲ್ಲ ಇಡಲ್ಲ ಬಲ್ಲೇಡಿ ಒಡ್ಡೆ ವಾಡೊಂದು ಬರ್ಪಿನಿ ಮೂಲ್ ಕೂಚಿ ಬಲ್ಲೆ ನಮ್ಮ ಪೋಯಿಲ್ಲ ಅಯ್ಯೋ ಪೋಯಿ ಬಲ್ಲೆ ಅವ್ರ ಅಡ್ಲ ಲಡೈ ದೊಟ್ಟಿಗೆ ಗೊಬ್ಬುನ ಅಂಚಲ್ಲ ಉಂಡ ನಾಯಿ ಪುಚ್ಚೆ ಲಡೈ ಮಲ್ಪೆರ ಬಲ್ಲಿ ಪಂದೆ ಎಂಕ್ ಗೊತ್ತಿದ್ದಿ ಜಾಂಡ್ ಅಂದಿಗೆ ಎಂಕ್ಲಿ ಲಡವನ್ಪೇರು ನಾಯಿ ಪುಚ್ಚೆ ಲಡೈ ಮಲ್ತಂಡಾಗೆ ಹಾಂ ನಾಯಿ ಪುಚ್ಚೆ ಗಲಾಟೆ ಪೊಡುಗೆ ಏಪಲ ಲಡೈ ಮಲ್ ಪೊಡುಗೆ ಅಗುಲ್ ಗೊಬ್ಬುಂಡ ಇಲ್ಲದಗುಲ್ ಲಡೈ ಮಲ್ತೊಂಬೇರ್ಗೆ ಅನ್ಪೇರು ಹಿಂಗೆ ಗೊತ್ತಿಚ್ಚಿ ನಿಶ್ಮಿತಾ ಅಮೀನ್ ಹಾಯ್ ಅವು ಗೊಬ್ಬುನ ಈ ಪಾಪ ಡ್ರೆಸ್ ಸೂಪರ್ ತೋಜುಂಡಿರಿ ಥ್ಯಾಂಕ್ ಯು ಸೋ ಮಚ್ ಗೊಬ್ಬೇರ ಬಲ್ಲಿ ಎನ್ಪೇರತ ಐಕ್ಲಿ ಅನ್ಕೆ ಗೊಬ್ಬುಂಡ ಎಂಕಲ್ ಇಲ್ಲ ಲಡೈ ಮಲ್ಪಗೆ ಅಕುಲ್ಲು ಲಡೈ ಮಲ್ಪೊಡಿಗೆ ಎಂಕಲ್ ಲಡೈ ಎಡ್ಡೆಡಿಪ್ಪುವಾಗೆ ಅಂಚ ಹೊಡಿಗ ನಿದ್ರೆ ಆಡದ ಗಟ್ಟಿತ್ತೆ ತಿರ್ಗುನ್ ಮುಖ ಪೂರ್ತೇನ ಲೈವ್ ಉಡು ಲೈ ಜೆತ್ತಿತ್ತಂಡು ಓಕೆ ಲೈವ್ ಎಣ್ಣೆ ಮಲ್ಪುಕ ಇಂಜರೆ ಒಂಬತ್ತನು ಬಡ ಬುಡದಾ ಗದಂಡ ಕ್ವಶನ್ ಉಂಡಾ ಐಬ್ರೋ ಮಲ್ತಿಜ್ಜಿ ಯಾನು ಈ ತಿಂಗಳು ನನ್ನ ಪ್ಲ್ಯಾನ್ ಒಂದು ಅದಕ್ಕೋಸ್ಕರ ವೆಯ್ಟಿಂಗ್ ಐಬ್ರೋಸ್ ಮಂದೊಂದು ಏತವ ಇದನ್ನತ ಸೊ ಅದಾದ ಗೊತ್ತುಂಡ ಐಬ್ರೋ ಇತ್ತಿತ್ತದು ಹೊರನಿದೆತ್ತನ ಮಸ್ತ್ ಬುರ್ಲದೋಜಿ ಅದಕ್ಕೋಸ್ಕರ ಬೊಕ ಈ ತಿಂಗಳು ಒಂಜಿ ಪ್ಲ್ಯಾನ್ ಉಂಟು ಅದಕ್ಕೋಸ್ಕರ ವೆಯ್ಟಿಂಗ್ ಎನ್ನ ಸಬ್ಸ್ಕ್ರೈಬರ್ನ ಒಂಜಿ ಆಸೆ ಅವೇ ನೆರವೇರಿಸೋಡು ಆರು ಪ್ರೆಗ್ನೆಂಟ್ ಅಂಚದಾರ್ನ ಒಂಜಿ ಆಸೆ ನೆರವೇರಿಸೋಡು ಬಂದಿಯ ಉಲ್ಲೆ ಈ ತಿಂಗಳು ಉಲ್ಲೆ ಬೇಗ ಲೇಟ್ ಮದ್ದ ಮಲ್ಪೂಚಿ ಲೇಟ್ ಮಲ್ಪುಚಿ ಮನಸ್ಸಿಜ್ಜಿ ಉಂಡ್ರೆ ಕೋರಿಗೈಪತ ಮನಸ್ಸಿಜ್ಜಿ ಉಂಡ್ರೆ ಬೇತಕುಲಾಂಡ ಬೋದು ಬಲ್ತ ಬೋದು ಉನ್ನಸ್ ಮಲ್ವೆ ರೀತಿ ಹೊರ್ತು ಗ್ಯಾ ಎಂಕ್ ಮನಸ್ಸಿಜ್ಜಿ ಉನ್ನಸ್ ಮಲ್ಪರು ಕೋರಿಗೈಪತ ರೊಟ್ಟಿ ತಿಂಪೆ ಬಟ್ ರೊಟ್ಟಿ ಇಲ್ಲಡ್ ಜಾಸ್ತಿ ಕನ್ಪುಜೇರು ದಾಯ ಪಂಡೆ ರೊಟ್ಟಿ ಕಂತಂಡ ರೊಟ್ಟಿ ತಿನ್ನೊಂದೇ ಕುಲ್ವೆ ಅವು ಹೀಟ್ ಆಪ್ ಮಸ್ತ್ ಐಕೋಸ್ಕರ ಕೋರಿ ಕೈಪುಗು ಮೀನು ಕೈಪುಗು ರೊಟ್ಟಿ ಇತ್ತು ನಂಗೆ ಮಸ್ತ್ ಇಷ್ಟ ಆಪು ಯಾನು ಅರ್ಥ ದೀಪುನು ಬಿಜೆಕ್ರುಲ್ ಮಾತ್ರ ಗಾಳಿ ಬರ್ಪುನು ಮಾಡಿ ಬೆಚ್ಚಾಪು ನಿಂಗೆ ಬೊಕ್ಕ ಇಲ್ಲಡ್ ಬತ್ನ ಬೈಯಡ್ ಎನ್ನುವೇರ್ದಾಲ ವೇದಾನದ ಜನ ಅಯ್ಯ ಕವ್ವಿ ಏರುಂಡು ಬೇಲೆ ಪಂಡ ಯಾನ್ ಪೂರ ಕ್ಲೀನ್ ಮಾಡಿ ಅರ್ಥ ದೀಪುನು ಕಾಂಡೆ ಅವು ತುಯ್ನಗ್ಲಿಗೆ ಏನೇನು ಅದಾಲ ಬೇಲಂದು ಜಗಲ್ಲೇ ಅರ್ಥ ಜೋಲ್ ಕಾಂಡೆಡ್ ಬೈಯಡ್ ನಿನ್ನೀರು ವೆಡ್ಡಿಂಗ್ ಶೂಟ್ ವೇಟಿಂಗ್ ಮೇಕ್ ಓವರ್ ಆ್ಯನಿವರ್ಸರಿ ದಾಯಿಗ್ ವೇಟಿಂಗ್ ಮೇಕ್ ಓವರ್ ಆ್ಯನಿವರ್ಸರಿ ದಾಯಿಗ್ ಅರ್ಥ ಆಯ್ತು ನಾನು ವೇಟಿಂಗ್ ಮೇಕ್ ಓವರ್ ಅಂದ್ರೆ ಲಾಟ್ಸ್ ಆಫ್ ಲವ್ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಬಾಯ್ ಅಕ್ಕ ಓಕೆ ಈರೆನ್ ಇಂಚ ತೋಜುವಾರನಂದು ಓ ಮೇಕ್ ಓವರ್ಗೆ ವೆಯ್ಟ್ ಮಂದೊಂದಿಲ್ಲರಾ ಇಂಚ ತೋಜುವೆ ಬಂದ ಓಕೆ ಪನ್ಪುಜಿ ಅನ್ ಸರ್ಪ್ರೈಸ್ ಕೊರಡೋಂಗಿಲ್ಲ ನಿಮಗೆ ಪೂರ ರಿವೀಲ್ ಮಲ್ಪುನ ಇತ್ತ ಸಂಜೆನಾಗ್ಬೇಕ ಇನ್ನು ಪುದರೇನ ನಿಂಗೆ ನೆನಪು ಹೊಂದಿದ್ದಿ ಕಾನ್ಸೆಪ್ಟ್ ಇಂದನು ಅಂಜನೆ ಮೂಲ ಪ್ರೆಸೆಂಟ್ ಆದಿತ್ತೆ ಬೊಕ್ಕ ಏರಿಪುನ ಸಂತೋಷ್ ಇಲ್ಲಿ 3 ಜನಕ್ಕೆಲ್ಲ ಮಾತ್ರ ಗೊತ್ತಿಪ್ಪುನಿತ್ತೆ ಎರಡಲ್ಲ ಪನೋಚೇನ್ ಸರ್ಪ್ರೈಸ್ ಕೊರಡನಲ್ಲ ಒಂದು ಮೇರ್ಲು ಉಂದೆ ನಿಶಾಂತ್ ಸೆಡ್ ಹಾಯ್ ಹೆಲೋ ದಾಯಿಗಾತ್ ಸಿಸ್ ದಾಯಿಗಂದ ಇಂಚನೆ ಇಂಕ ಆಸೆ ದಾಪಂಡ ಎನ್ನ ಎಂಕ್ ಮಾತೆರ್ಲಕ್ಕೇನು ಬೇರಾ ಇನ್ನ ಮದ್ಮೆದ ಫೋಟೋ ಉಂಡ ಬಂದವರಕ್ಕೇನು ಬೇರೆ ಎಂಕ್ ಒಂಜಿಲನ್ನ ಮದ್ಮೆದ ಫೋಟೋ ಮತ್ತೆ ಇಜ್ಜಿ ಮದ್ಮೆದ ಒಂಜಿ ಫೋಟೋ ಉಂಡ ವೆಂತು ನನಗೆ
ಎಂಗೆ ಕಕ್ಕರ ನಾನು ಇಲ್ಲಿಗೆ ಅದು ತೋಚ್ಕೊ ಅದಕ್ಕೋಸ್ಕರ ಏನು ಮಲ್ಪುಗ ಬಂದು ರೀಕ್ರಿಯೇಟ್ ಮಲ್ಪುಗ ಬಂದು ಬೊಕ್ಕ ಎಲ್ಲ ಎನ್ನ ಬಾಲೆ ಮಿನಿ ಕೇಂಡ ಅಮ್ಮ ಇನ್ನ ಮದ್ಮೆದ ಫೋಟೋ ಉಂಡು ಅಮ್ಮ ಕೇಂಡ ಯಾನ್ ಈನ ಪನ್ಪುನು ಓಕೆ ಓಕೆ ಪನ್ಪುಜ ಓಕೆ ಯಾನ್ ಪನ್ ಹತ್ತು ಸಿಸ್ ದಿನಕ್ಕೂ ವೆಯ್ಟಿಂಗ್ ಓಕೆ ಮಷನ್ ವೀಟ್ ಮಂತೊಂದು ಏರ್ದೆ ನೀನು ಅಮ್ಮೇರು ನಾವೆಲ್ಲಿ ಬರ್ತೇನೆ ನಿಕ್ಕದಾದ ಬಂಗಪ್ಪ ಆಯ್ತಾತೆ ಬರ್ಪುಂಡು ಬೋಡಿತ್ನ ತಿನ್ಪು ನೀ ತಿನ್ಪುಜ ನಿನ್ನ ಬಟ್ಟಲಿಕ್ಕೆ ಕೂಡ ತಿಂದು ಹೋಗು ಅಂಚನೆ ಉಂಟು ಯಾನುಳ್ಳ ಲಿಖಿತ ಓಕೆ ಇಪ್ಪಡು ಎಣ್ಣೆ ಇನ್ನೆತ್ತನೆ ಎಲ್ಲ ಗೊತ್ತಾವಡತ್ತ ಮಲ್ದಿ ಐನಾತ್ ಬೇಗ ಮಲ್ಪುಲೆ ಓಕೆ ಮಲ್ಪುಗ ಈ ಮಸ್ತ್ ಶೋಕ್ ಜುವಾರ ಥ್ಯಾಂಕ್ ಯು ಹಾಯ್ ಸಿಸ್ ಹೇಗಿದ್ದೀರಾ ಆಯ್ತಾ ಊಟ ಆಗಲಿಲ್ಲ ಇನ್ನು ಆಗಬೇಕು ನೀವೀಗ ಬರುವುದಾ ನಾ ಲೈವ್ ಎಂಡ್ ಮಾಡೋದ್ರಲ್ಲಿ ಇದ್ದೀನಿ ಲೈವ್ ನೋಡು ಪೋಕುಂತಲೇ ನವಿಲು ಓಹ್ ಉಷ್ ಇಶಿ ಪೂರೈಕ್ಲ ಪೂರೈಕ್ಲ ಪುಚ್ಚಲೆಲ್ಲ ಕಲಿಪ ಮಾರೆ ಬ್ಲೌಸ್ ಗ್ರ್ಯಾಂಡ್ ಪಾಡ್ಲೆ എന്നൊന്നുമില്ല എനിക്ക് സാരി ആരെ ಕೊರ್ಪೆ ಬ್ಯೂಟಿ ಪಾರ್ಲರ್ದವ್ರು ಸೊ ಯಾನೆ ಪೊಲ್ಲಾದೆ ಬೊರ್ಚಿ ಎಕ್ಸ್ಟ್ರಾ ಕಾಸು ಹಾಕೊಂಡು ಬೊರ್ಚಿ ಬಂದ ದಾದಾಪು ಎಂಚ ಪೊಲ್ಲುವೆರ ಐಟಮ್ ಇತ್ತು ಡಿಪೆಂಡ್ ಎಂಚ ಪೊಲ್ಲ ಇದು ಸಿಂಪಲ್ ಸ್ಯಾರಿ ಇತ್ತನಲ್ಲ ಸಿಂಪಲ್ ಬ್ಲೌಸ್ ಇತ್ತನ ಆಗಲು ಎಂಚ ಮೇಕಪ್ ಮಾಡ್ತೀರ ಐಟಮ್ ಇತ್ತು ಡಿಪೆಂಡ್ ಆತ ಎನ್ನ ಅವಳ ಎನ್ನ ಸಬ್ಸ್ಕ್ರೈಬರ್ಗೆ ಕೊರ್ಪುನ ಪಂದುಲ್ಲೆ ಅಂಚ ಬೇಜಾರು ಬಲ್ಲೆ ಅದಾ ಅಂಚ ಇಷ್ಟು ಬೇಗನಾ ಎಂತ ಇಷ್ಟು ಬೇಗ ಲೈವ್ ನಾ ಬಂದು 1.5 ಗಂಟೆ ಆಯಿತು ನೀವೆಲ್ಲಿ ಹೋಗಿದ್ದೀರಾ ಹಾಯ್ ಸೀಸ್ ಆರ್ ಯು ಪ್ರೆಗ್ನೆಂಟ್ ನೋ ಲೈವ್ ಬತ್ತಿನ ಖುಷಿ ಆಂಡ್ ಥ್ಯಾಂಕ್ ಯು ಸೋ ಮಚ್ ಶೋಕ್ ಬ್ರೈಡಲ್ ಸ್ಯಾರಿ ಪಾಡ್ಲಿ ಅಂಚ ಎಕ್ಸ್ಪೆಕ್ಟ್ ಅಲ್ಲ ಇಜ್ಜಿ ತೂಕ ದುಮ್ಮದಲ್ಲ ಪ್ಲ್ಯಾನ್ ಮಲ್ದಿಜ್ಜಿ ಅನಿತೆ ಸಡನ್ ಪ್ಲ್ಯಾನ್ ಮಲ್ತೊಂದಿಲ್ಲ ಸಡನ್ ಪ್ಲ್ಯಾನ್ ಮಲ್ತೊಂದಿಲ್ಲ ಅಂಚ 31 ಇದೆಲ್ಲ ಯಾವಡೆ ಸೊ అయితే ದುಂಬು ಹೋಯ್ತೆ ಬೊಕ್ಕೊಂಜಿ ಡ್ರೆಸ್ಸಿಗೆ ತೊಂದ್ರೆ ಪೊರನ್ ತೂಕ ದಾದಾಪು ಐಡ್ದುಲ್ಲ ಈನೆಕ್ಲಯ ನೀತ್ತದಾಯ ವೆಯ್ಟ್ ಮಲ್ತೊಂದಿಲ್ಲ ಪಂಡ ಪೇಮೆಂಟ್ ಬರೋಡೆ ಯೂಟ್ಯೂಬ್ದ ಅಡೆಮುಟ್ಟ ದಾಲ ಮಲ್ಪ ಲೆಕ್ಕ ಇಚ್ಚಿತ್ತು ಓಕೆ ಬಾಯ್ ಗಾಯ್ಸ್ ಬಾಯ್ ಚಾದ್ಲಿಗಲೇ ಮುಲಿ ಕೂತಂದ ಓಕೆ ಬಾಯ್ ಇರಿಗೆ ಯೂಟ್ಯೂಬ್ರದ್ದು ಪೇಮೆಂಟ್ ಬರ್ಕೊಂಡು ಸೆಕೆಂಡ್ ಪೇಮೆಂಟ್ ಎಲ್ಲ ಎಂಜಿ ಬರ್ಕೊಂಡು ಈ ಮಂತ್ ಬರ್ಕೊಂಡು ಲೆಹೆಂಗಾ ಪಾಡ್ಲೆ ಫೋಟೋಶೂಟ್ ಮಲ್ಪುಲೆ ಇಜ್ಜಿ ಪಂಡ ಒಂಜಿ ಸ್ಯಾರಿಡ್ ಮಲ್ಪೊಡು ಪಂದುಲ್ಲ ನೆಕ್ಸ್ಟ್ ಬೊಕ್ಕೊಂಜಿ ವೆಸ್ಟರ್ನ್ ವೇರ್ಡ್ ಮಲ್ಪೊಡು ಅಂದುಲ್ಲ ಸಿಂಪಲ್ ಯಾವುದು ಜಾಸ್ತಿ ಇಜ್ಜಿ ಎಂಕ್ ಜಾಸ್ತಿ ಖರ್ಚು ಪೂರ ಮಲ್ತದ ಮಲ್ಪೇರ ಆಪಿಜ್ ದಾಯಪಂಡ ನನ್ನ ಹಸ್ಬೆಂಡ್ ದುಮ್ಮೆ ಪಂತೇರು ನಿಕ್ ಐಕ್ ಅಂಚಿತ್ನಾಗ ಮತ್ತೆ ಎಂಕ್ ಇಂಟ್ರೆಸ್ಟ್ ಇಜ್ಜಿ ನನ್ನ ಹಸ್ಬೆಂಡ್ ಪಂತೇರೆ ಅಂಚಿತ್ನಾಗ ಮತ್ತೆ ಎಂಕ್ ಇಂಟ್ರೆಸ್ಟ್ ಇಜ್ಜಿ ನಿಕ್ ಬೊಕ್ಕ ಐಕ್ ಒಂಜಿ ಪೈಸಲೆ ಪಾಡು ಜಂತೇರು ಅಂಚೆಪ್ಪನಾಗ ಆನೆ ಅನ್ನ ಕರೆದು ಪೂರ ಪಾಡುವೆ ಅಂತ ಪನ್ನಾಗ ಹಿಂಗೆ ಕೆಲವರೆಲ್ಲ ಏನು ನೋಡಿ ಹಿಂದಕ್ಕೆ ಮಾತಾ ಇದು ಖರ್ಚು ಪಾಡ್ನ ಬೋಡ ಅಂತ ಅನ್ಸುಂಡು ಅದಕ್ಕೋಸ್ಕರ ಯಾನ ಪೊಲ್ಲಾರು ಕೊಡ್ತಾರೆ ಅಡ್ಡು ಸ್ಯಾರಿ ಕೊಡ್ತಾ ಇಟ್ಟು ಓಕೆ ಆಪುಂಡು ತೂಡು ಅಂಚನೆ ಒಂಜಿ ವೆಸ್ಟರ್ನ್ ವೇರ್ ಡ್ರೆಸ್ಗೆ ನೋಡು ಅಂಚನೆ ಕ್ಯಾಮರಾಗ ಆಪುಂಡು ಕಾಸು ಮೇಕೋವರ್ಗೆ ಆಪುಂಡು ಕಾಸು ಅಂಚ ಈತು ಪೂರ ಆನಕ ಇಂಕ ಮಸ್ತ್ ಖರ್ಚು ಆಪುಂಡು ಇಂಕು ಬರ್ಪುಂಡು ಒಂಜಿ 10,000 ಕಾಸು ಬರ್ಪುಂಡು ನೆಕ್ಸ್ಟ್ ಏನು ದುಮ್ಮದ ಖರ್ಚುಗಳ ಸೇವಿಂಗ್ಸ್ಗಳ ಬೋಡು ಅಂತೆ ಅಂಚದ ಪೂರಲ ಅಟ್ರಾಶಿ ಖರ್ಚು ಮಾಡ್ತೀರ ಅಕ್ಕ ಈನ ಕನ್ಪುಣುಲ ಇರ್ದಿ ಅಂಚ ಪೂರಲ ಖರ್ಚು ಮಾಡ್ತಿದ್ದು ಅವೆಲ್ಲ ಹಾಳು ಮಾಡ್ತಾರೆ ಅವೆಲ್ಲ ದಯಪಂಡ ಯಾನು ಯೂಟ್ಯೂಬ್ಗೆ ಏತು ಭಂಗ ಬರ್ಪೆ ಬಂದು ಇಂಕಿ ಗೊತ್ತು ಅದಕ್ಕೋಸ್ಕರ ಓಕೆ ಬಾಯ್ ಅಕ್ಕ ಬಾಯ್ പൊണ്ണിജ്ജിയെ ഈ പൊണ്ണു നൊഞ്ചിക്കേ നൊಚ್ಚಿ ಎಂಕೆ ಎನ್ನ ಅಣ್ಣಗೆ ಆ ಪೊಣ್ಣು ನಡೋದಿಲ್ಲ ಹಾಯ್ ಈತ ಹಾಯ್ ಹಲೋ ಕೊಲ್ಯಾಬ್ ಮಲ್ಪಲೆ ಕಮ್ಮಿ ಆಪುಂಡು ತೂಕ ಎನ್ನ ಸಬ್ಸ್ಕ್ರೈಬರ್ ಆತಾರು ಕಮ್ಮಿ ಮಲ್ಪೆ ಅಂತಂತೇರು
ತುಕ್ ಓಕೆ ಬಾಯ್. ನಾನು ಆಪುಚ್ಚಿ ಪೇಷನ್ಸ್ ಇದ್ದೆ ನಾನು ಯಾವ ಒಂಜರೆ ಗಂಟೆ ಥ್ಯಾಂಕ್ ಯು ಲೈವ್ ಬತ್ತಿನ ಮಾತರಿಗ್ಲಾ ಏರ್ ಮಿಸ್ ಆತಾರ ನೆಕ್ಸ್ಟ್ ಟೈಮ್ ಬಲ್ಲಿ. ಸೊ ಥ್ಯಾಂಕ್ ಯು. ಒಂಜಿ ರೀಲ್ಸ್ ಮಂತ್ ಪಾಡಲಿ ರೀಲ್ಸ್ ಉಂಡು ಎತ್ತಿನ ಪಾಡುವ. ಓಕೆ ಬಾಯ್, ಟೇಕ್ ಕೇರ್. ಒನಸ್ ಮಲ್ಪ್ಲೆ ಮಾತಾಡಲ ಬೇಲೆಗ್ ಫಸ್ಟ್ಗೆ ಪಂತ ನನ್ನ ಹಸ್ಬೆಂಡ್ ಮೆಸೇಜ್ ಪಾಡ್ನ ಎಲ್ಲ ಬರ್ಪುಜಿಂದು. ಅರ್ಜೆಂಟ್ ಉಂಡು. ಓಕೆ ಬಾಯ್. ಆರ್ ಯು ಮ್ಯಾಡ್? ನಾನಾಯ್ತು ನನ್ನ ಮರಲೆಲ್ಲ ಕಣ್ಣು ಮೆಸೇಜ್ ಬರ್ತೀನಿ. ಥ್ಯಾಂಕ್ ಯು, ಬಾಯ್ ಬಾಯ್, ಟೇಕ್ ಕೇರ್.